ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ನಿಮ್ಮೂರಿನ ಜಾಣೆಯರನ್ನು ಪರಿಚಯಿಸುವಂತಹ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ಈ ದಿನ ಇದ್ದಾರೆ ತುಳುನಾಡಿನ ಒಬ್ಬರು ಖ್ಯಾತ ನಟಿ ಅಂತ ಹೇಳ್ಬೋದು. ಇವರನ್ನು ನೋಡುವಾಗ ಹೊಸ ಹೊಸ ಆಸೆಗಳು ಮೂಡುವಂತಹ ಹಾಡನ್ನು ಹಾಡಬೇಕಂತ ಆಸೆ ಆಗ್ತದೆ. ನಿಮಗೆ ಗೊತ್ತಾಗಿರಬಹುದು ಯಾರು ಅಂತ. ಮೊದಲನೇದಾಗಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತ. ನಮಸ್ತೆ. ಈ ದಿನ ನಮ್ಮ ಜೊತೆಗಿರುವವರು ಸ್ವಾತಿ ಪ್ರಕಾಶ್ ಶೆಟ್ಟಿ ಅವರು. ಇವರು ಗೌಜಿ ಗಮ್ಮತ್ ಸಿನಿಮಾದ ನಟಿಯಾಗಿದ್ದರು, ಅದರ ಜೊತೆಗೆ ಮಾಡಲಿಂಗ್ ಕೂಡ ಮಾಡ್ತಾ ಇದ್ದಾರೆ. ಬನ್ನಿ, ಇವರನ್ನು ನೀವು ವರ್ಷ ಆಗಿ ನೋಡ್ತಾ ಇದ್ದೀರಿ. ಬನ್ನಿ, ಸ್ವಾತಿಯಾಗಿ ಯಾವ ರೀತಿ ಸಾಧನೆಗಳನ್ನು ಮಾಡಿದ್ದಾರೆ, ಅವರ ಅನುಭವಗಳೆಲ್ಲ ಹೇಗಿತ್ತು ಸಿನಿಮಾದಲ್ಲಿ ಅನ್ನೋದನ್ನು ಅವರಿಂದಲೇ ತಿಳ್ಕೊಳ್ಳುವ. ಮತ್ತೊಮ್ಮೆ ಸ್ವಾಗತ. ಥ್ಯಾಂಕ್ ಯು. ಇರೇಂತು ಅನಾಗ ನೆರ್ಪುನ ಎಂಚ ಅಂದು ಕಲ್ಪೊಲಿ ಎಂಚ ಕಲ್ತರು ಬಂದು ಕೇಂದ್ರಕ್ಕೆ ಸುಮಾರು ಜನ ಕೇಂದ್ರ ಬಂದಿರು ಎಂಚ ಆ ಪಿಕ್ಚರ್ ಡಿನರಿ ಲೆಕ್ಕನೆ ನೆರ್ದು ಪಾತಿರವರತ್ ಕಾಮಿಡಿ ಪೂಜಿ ಅನೊಂಚೂರು ಜೋರೆ. ಸೊ ಅವೆಂಕ್ ಈಸಿ ಅಂಡೋ ಕ್ಯಾರೆಕ್ಟರ್ ಎಂಕ್ ಐಟ್ ಇನ್ವಾಲ್ವ್ ಆವೇರೆ. ವರ್ಷ ಎರಡ ಬಾತೆರೆ ಬರ್ನಾಗ ಪೋಡಿದು ಬರಡ ಎಂಕುಲು ಅಂಚ ಆತ ಜೋರಿಜಿ. ಬಟ್ ಕ್ಯಾರೆಕ್ಟರ್ ಲೆಕ್ಕ ನಮ್ಮ ಮನ್ ಪೋಡತ್ತೆ ಅಕುಲ್ ದಾದ ಕೊರಿಯರ್ ನಮ್ಮ ಮನ್ ಪೋಡ ಹಾಪುಂಡತ್ತೆ. ಸೊ ಅಂಚ ಆ ಕ್ಯಾರೆಕ್ಟರಿಗೆ ಇನ್ವಾಲ್ವ್ ಆದು ಎನ್ನ 100% ಕೊಡ್ತೆ ಅಪ್ಪಂಡ ಸ್ವಾತಿ ಅಂಚ ಇಜ್ಜರ್ ಅಂದ ಅಂಡ್ ಇಜ್ಜಿ. ಓಕೆ, ಪೂರತ್ತು ಇದೇನು ವರ್ಷ ಅದು ತೂತೇರು ಗೌಜಿ ಗಮ್ಮತ್ ಪಿಕ್ಚರ್ ಸಕ್ಸಸ್ ಅಂಡ್ ಆಯ್ತ ಒಂಜಿ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಸೋ ಮಚ್. ಓಕೆ, ಇತ್ತ ಇರ ಸ್ವಾತಿ ಆದ್ ಪನ್ನಡ ಅಂದಾಂಡ ಮಾಡ್ಲಿಂಗ್ ಗಡ ಸುರುಕಾದ ಕಾರ್ದಿಯಾರಿ ಇರ್ನ ಒಂಜಿ ಮಾಡ್ಲಿಂಗ್ ದ ಜರ್ನಿ ಎಂಚ ಶುರು ಅಂಡ ಐತ ಬಗ್ಗೆ. ಸೊ ಯಾನ್ ಎಮ್.ಕಾಮ್ ಕಲ್ತೊಂದಿತ್ತೆ ಅಪ್ಪಗ ಇಂಕೊಂಚಿ ಮೂವಿಗೆ ಆಫರ್ ಬತ್ತಿತ್ತಂಡು. ಬಟ್ ಯಾನ್ ರಿಜೆಕ್ಟ್ ಮಲ್ತೆ ದಾಯಪಂಡ್ ಹಿಂಗೆ ಸ್ಟಡೀಸ್ ಇಂಪಾರ್ಟೆಂಟ್ ಆತಿತ್ತಂಡು. ಸೊ ಅವಾದಿ ಯಾನ್ ಸ್ಟಾರ್ಟ್ ಮಂತೆ ಮಾಡ್ಲಿಂಗ್. ಯಾನ್ ಒಂಜಿ ಮಿಸ್ ಮಣಿಪಾಲ್ ಬ್ಯೂಟಿ ಪ್ಯಾಜೆಂಟಿಗೆ ಪೋಯೆ. ಅವಳು ಮಿಸ್ ಬಾಡಿ ಬ್ಯೂಟಿಫುಲ್ ಟೈಟಲ್ ವಿನ್ ಆಯೆ. ಅವಾಯ್ಬಕ್ಕ ಮಾಡ್ಲಿಂಗ್ ಸ್ಟಾರ್ಟ್ ಮಂತೆ ಪಂಡ ಆ್ಯಡ್ ಶೂಟಿಗೆ ಮಾತ ಪೋಯರೆ ಸ್ಟಾರ್ಟ್ ಮಲ್ತೆ ಕರ್ನಾಟಕ ಬ್ಯಾಂಕ್ ಪಂಡ ಓಪುರ ಒಂಚೂರು ಫೇಮಸ್ ಆ್ಯಡ್ ಶೂಟ್ಸ್ ಮಾತ ಮಂತೆ. ಅಂಚನೆ ಆ್ಯಡ್ ಶೂಟ್ ಮಂತಿ ಲೆಕ್ಕನೆ ಎನ್ನ ಪ್ರೊಫೈಲ್ ಶೇರ್ ಆದಿತ್ತಂಡು. ಸೊ ಅಂಚಾದಿಂಕ ಮೂವಿಡ್ ಆಫರ್ ಬತ್ತಂಡು. ಓಕೆ, ಮೂವಿಗೆ ಆಫರ್ ಬರೋದಂಡ ಬರೋಡ್ದುಂಬು ಇರು ಮಾಡ್ಲಿಂಗ್ ಅಡಿತಾರೆ ಅನ್ಪಂಡರು. ಸೊ ಇತ್ತೆ ಏನಪ್ಪ ಪನ್ನಾಗ ಕೆಲವರು ಮಾಡ್ಲಿಂಗ್ ಬರೋಡಾಂಡ ಒಂಜಿ ಮಾಡ್ಲಿಂಗ್ ಬತ್ತುಂಡ ಅಂಡ್ ಟೈಟಲ್ ವಿನ್ ಆಯ್ತು ಮಲ್ಲೇದು ಮಾಡಲ್ಲ ಆಂಡ ಆನಂದ್ ಈರೇನಪ್ಪ ಅನ್ಪರ ಐತ ತಯಾರಿ ಪೂರ ಎಂಚ ಎಪ್ಪುಂಡು ಐತ ಬಗ್ಗೆ. ಆ್ಯಕ್ಚುಲಿ ಅಂದಾಲ ಪ್ರಿಪ್ರೇಷನ್ ಮಂತಿಜ್ಜಾಂಡು ದಾಯಪಂಡ ಎಂಕ್ ಎಲ್ಲೆ ಮಿಸ್ ಮಣಿಪಾಲ್ ಇತ್ತಿನ ಇಂಕ್ ಪ್ರೀವಿಯಸ್ ಡೇ ಕಾಲ್ ಬತ್ತುಂಡು ಮಿಸ್ ಮಣಿಪಾಲ್ ಒಂಜಿ ಬ್ಯೂಟಿ ಪ್ಯಾಜೆಂಟ್ ಉಂಡು ಇರ್ಬೋಲೆ ಪಂದು. ಸೊ ಅವೇರ್ ದುಂಬಿಯಾನ್ ಒಂಜಿ ಆಡಿಷನ್ ಕೊಡ್ದಿತ್ತೆ, ಸೆಲೆಕ್ಟ್ ಆದಿತ್ತೆ. ಬಟ್ ಅವ್ ಕೋವಿಡ್ ಹತ್ರ ಅದು ಫೈನಲ್ ಸಾತಿಜ್ ಆಯ್ತಾ ಇಮಿಡಿಯೇಟ್ಲಿ ಮಿಸ್ ಮಣಿಪಾಲ್ ಬತ್ತುಂಡು. ಸೊ ಎಂಕ್ ದಾಲ ಪ್ರಿಪ್ರೇಷನ್ ದಾಲ ಮಲ್ಪರೆ ಟೈಮ್ ಇತ್ತಿಜಿ ಎಂಡ್ ಡೈರೆಕ್ಟ್ ಪೋಯೆ ಇಂಕ್ ಸೆಷನ್ ಲಾ ಓಲಾ ಇಂಕ್ ಐಟ್ ಮನ್ಪರೆ ಆಯ್ಜಿ ಪಂಡ ಎಂಕ್ಲೆಗ್ 2 ದಿನ ಸೆಷನ್ಸ್ ಎಪ್ಪುಂಡು ಎಂಚ ಮನ್ಪುನು ವಾಕ್ ಅವು ಪೂರ ಸೀಕ್ವೆನ್ಸ್ ಮಾತ. ಬಟ್ ಇಂಕ ಓಲ ತಿಕ್ಕಿಜ್ಜಿ ದಾಯಪಂಡ ಯಾನ್ ಪ್ರೀವಿಯಸ್ ಡೇ ಪೋಯಿನತ್ತೆ. ಬೊಕ ಡೈರೆಕ್ಟ್ ಕಾಂಪಿಟೇಷನ್ಗೆ ಪೋಯ ಅಂಚ ಏನ್ ಪ್ರಿಪ್ರೇಷನ್ ಆದಾಲ ಪೋತಿಜಿ. ಓಕೆ, ಕಾಂಪಿಟೇಷನ್ ಏನಾಡು ಪೋಯರು ಒಂಜಿ ಪ್ರಿಪೇರ್ ದಾಂತೆ ಐಜಿ ಪ್ರಿಪೇರ್ ದಾಂತೆ ಪೋಯೆ. ಎಂಕ್ ಪಂಡ ಮಾಡ್ಲಿಂಗ್ ದ ಮತ್ತ ನಾಲೆಜ್ ಉಂಡು ನಮ್ಮ ಯೂಟ್ಯೂಬ್ ಇನ್ಸ್ಟಾಟ್ ಮತ್ತ ತೂದ್ ಎಂಕ್ಲೆ ಗೊತ್ತಿಪ್ಪುಂಡತ್ತೆ. ಸೊ ದಾಲ ಪೋಡಿಗೆ ದಾಂತೆ ಪೋಯೆ ಆಂಡಲ ಪ್ರಿಪೇರ್ ದಾಂತೆಲ್ಲ ಒಂಜಿ ಟೈಟಲ್ ವಿನ್ ಆಗ್ತಾರೆ. ಟೈಟಲ್ ದಾದೆ ಆ ಕಾಂಪಿಟೇಷನ್ ಎಂಚ ಇತ್ತು ಐತ ಬಗ್ಗೆ ಬನ್ನಿ. ಕಾಂಪಿಟೇಷನ್ ಇತ್ತನ್ ಮಸ್ತ್ ಟಫ್ ಇತ್ತಂಡು. ಮಿಸ್ ಬಾಡಿ ಬ್ಯೂಟಿಫುಲ್ ಟೈಟಲ್ ವಿನ್ ಆಯನ್ ಮೇ ಬಿ ಅನ್ನ ಫಿಸಿಕ್ ದಾತ್ರ ಅದಾದಿಪ್ಪು. ಸೊ ಯಾ ಓಕೆ, ಒಂಜಿ ವರ್ಷ ಅದು ಪಂಡರು ಇತ್ತೆ ಸ್ವಾತಿ ಅದು ಕುಲ್ದು ಮಾಡೆಲ್ ಅದು ಏನಪ್ಪ ಅನ್ಪರು ಒಂಜಿ ಮಾಡೆಲ್ ಆವಡಂಡ್ ಅಕ್ಕನ ಒಂಜಿ ಏನ ಕ್ವಾಲಿಟೀಸ್ ಇಪ್ಪುಡ್ತಾನೆ. ಸೆಲ್ಫ್ ಕಾನ್ಫಿಡೆಂಟ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ದಾಯಪಂಡ ಎಂಕ್ಲೆಗ್ ಅವಳು ವಾಕ್ ಮನ್ಪುನ ಮಾತ್ರ ಎಂಕ್ಲೆಗ್ ಪಾತೆರೆಗ್ಲ ಇಪ್ಪುಂಡು. ಸೊ ಎಂಕುಲ್ ಅವು ಎಂಕ್ಲೆಗ್ ಕಾನ್ಫಿಡೆನ್ಸ್ ಇತ್ತಂಡ. ಸೊ ಎಂಕುಲು ದಾದಲ ಮನ್ಪೊಲಿ ಮನ್ಪೊಲಿ. ಓಕೆ, ಒಂಜಿ ಟೈಟಲ್ ವಿನ್ ಆಯಾರೀರ್. ಟೈಟಲ್ ವಿನ್ ಆನಾಗ ಒಂಜಿ ಎಂಚ ಫೀಲ್ ಆಂಡು ಎಂಕುಂದು ತಿಕ್ಕಡ ಅಂದ ಅಂಚ ಪುರ ಇರೆಗ್ ಎಂಚ ಫೀಲ್ ಆಂಡು. ಯಾನ್ ನಾರ್ಮಲ್ ಫೀಲ್ ಆದಿತ್ತು ದಾಯಪಂಡ ಮಲ್ಲ ಅಚೀವ್ಮೆಂಟ್ ದಲ ನನ ಮನ್ಪೊಡಾತೆ. ಬಟ್ ಅವು ಒಂಜಿ ಸ್ಟೆಪ್ ಏನ ಫಸ್ಟ್ ಸ್ಟೆಪ್ ಅಂಚ ಓಕೆ ಖುಷಿ ಅಂಡ್ ಓಕೆ ಒಂಜಿ ಸ್ಟಾರ್ಟ್ ಮಲ್ಪ ಪಂಡ ದಾಲ ಗ್ರೂಮಿಂಗ್ ದಾಂತೆ ಅನ್ ಪೋಯೆ ಅತ್ತೆ. ಬಟ್ ಸ್ಟಿಲ್ ಇಂಕ ಟೈಟಲ್ ತಿಕ್ಕಂಡತೆ.
ಅಂಚ ಖುಷಿ ಓಕೆ ಈರ್ ಪ್ರಾಕ್ಟೀಸ್ ಇಜ್ಜಿ ಪಂಡ ಅಮ್ಮಗ ಇಲ್ಲದಕ್ಲೆ ಪೂರ ಗೊತ್ತುಂಡು ಇಂಚಿನ ಮಾರಿತಿ ನಿಕ್ಕು ತಿಕ್ಕಣತ್ತ ಅಂದ್ ಏನಾಣಲ್ಲ ಒಂಜಿ ಪಂಡೆರತ್ತಿ ಎಂಚ ಪಂಡೆರ ಅಮ್ಮ ಪೂರ ರಿಯಾಕ್ಷನ್ ಪಂಡ ಯಾನೊಂಚೂರು ಫ್ಯಾಷನ್ ಮಸ್ತ್ ಇನ್ವಾಲ್ವ್ ಆಪ ಈ ಜಾಂಡಲ ಸೊ ಇಂಕ ಈಸಿ ಅಂಡ್ ಮಸ್ತ್ ಅಂಚ ಮಮ್ಮಿ ಗೊತ್ತಿತ್ತು ನಾ ಮೋಲು ಯಾನೊಂಚೂರು ಸ್ಟೈಲ್ ಮನ್ಪುನು ಜಾಸ್ತಿ ಏಪಲ ಔಟ್ಫಿಟ್ ಅವು ಪೂರ ಯಾನೆ ಒಂಚೂರು ಥಿಂಕ್ ಮಂತದ ಎನ್ನ ಆಂಟಿಡ ಮತ್ತೆ ಸ್ಟಿಚ್ ಮನ್ಪಾವ ಯಾನ್ ಎನ್ನನೆ ಓನ್ ಯೂಶ್ವಲಿ ಯಾನ್ ಮಾಡರ್ನ್ ಆದಿಪ್ಪೆ ಬಟ್ ಐ ಲೈಕ್ ಎತ್ನಿಕ್ ಅಂಚ ಎಂಕೊಂಚೂರು ಫ್ಯಾಷನ್ ಇಂಡಸ್ಟ್ರಿದ ಒಂಚೂರು ನಾಲೆಜ್ ಉಂಡು ಅಂಚ ಈಸಿ ಆಂಡ್ ಇಂಕ್ ಓಕೆ ಅಪ್ಪಣ ಒಂಚೂರು ನಾಲೆಜ್ ಇತ್ತಂಡ ನಮಕ್ ಒಂಜಿ ಆಸೆ ಪೋಡು ಇಂಚ ಒಂಜಿ ಆ ಮಾಡೆಲ್ ಪನ್ನಗ ಮಾಡಲಿಂಗ್ ಪೋಡ್ ಪಂದಿಜ್ಜಿ ಪಂಡ ಕೆಲರ್ ಇಪ್ಪುನಂಚನ ಅಪಿಯರೆನ್ಸ್ ಆವಡ್ ಅಕ್ಲೆ ಎಂಚ ಇಪ್ಪೇರು ಪಾತೆನ ಸ್ಟೈಲ್ ಅವಿಟ್ಲ ಮಾಡ್ಲಿಂಗ್ ಪೋಯಿಜಿಂಡಲ ಇತ್ತೆ ಪಾತ್ರೆ ಯಾರಷ್ಟುಲ ಮಾಡ್ಲಿಕ್ಕೆ ಪಾತೆರು ಪಂಡದು ಸೊ ಮಾಡ್ಲಿಂಗ್ ಪೋಯರ್ ಟೈಟಲ್ ವಿನ್ ಆಯರ್ ಐಡ್ದು ಬೊಕ್ಕ ಏನಂಚಿತ್ನ ಎಕ್ಸ್ಪೀರಿಯನ್ಸ್ ಏನ ಅವೇ ಆ್ಯಡ್ ಶೂಟ್ ಮಾತ ಅವೇರ್ ದುಮ್ಲೆ ಅನ್ಕೊಡ್ತೆ ಮಲಬಾರ್ ಗೋಲ್ಡ್ಗೆ ಮಾಡ್ಲಿಂಗ್ ಪೋಡ್ ದುಂಬುಲ ಬೊಕ ಅವೇ ಮಾಡ್ಲಿಂಗ್ ಮಂತದೆ ಅನ್ ಆ್ಯಡ್ ಶೂಟ್ ಮಾತ ಕೊರೊಂದಿತ್ತೆ ಬೊಕ ಇಂಕ ಮೂವಿಡ್ ಇಂಕ ಮಾಡ್ಲಿಂಗ್ ಜಾಸ್ತಿ ಹೀರೋಯಿನ್ ಆವಡ್ ಬಂದ ಆಸೆ ಇತ್ತಂಡು ಸೊ ಏನ್ ಮಾಡ್ಲಿಂಗ್ ಪೋತ್ ಜಾಂಡಲೆ ಅನ್ ಹೀರೋಯಿನ್ ಫೀಲ್ಡ್ ಐ ಮೀನ್ ಆಕ್ಟಿಂಗ್ ಫೀಲ್ಡ್ಗೆ ಡೆಫಿನೆಟ್ಲಿ ಅನ್ ಕಾರ್ದೀಪ ಎಂಚಲ ಎಂಚಲ ಪಂಡೆ ಹಾರ್ಡ್ ವರ್ಕ್ ಬೊಕ್ಕ ಇಂಕ್ಲಿಗೆ ದೇವೇರ್ನಲ ಒಂಜಿ ಆಶೀರ್ವಾದ ಬೋಡು ಫ್ಯಾಮಿಲಿ ಸಪೋರ್ಟ್ ಬೋಡು ಸೊ ಒಂದು ಮಾತಲ್ಲ ಇಂಕ್ ಇತ್ತಿನೇದವರ ಇಂಕ್ ಈಸಿ ಆನ್ ಓಕೆ ಈರ್ ಪಂಡರ್ ಒಂಜಿ ಹೀರೋಯಿನ್ ಆವಡ್ ಪಂದ ಆಸೆ ಇತ್ತಂಡ್ ಪಂಡದ ಅಂಚೆನೆ ನಮಕ್ ಎಂಚ ಪ್ರಯತ್ನ ಬರ್ತಾನ ಇಟ್ ಒಂದ್ ಚೂರಣ ಲಕ್ ಪನ್ಪಿನ ಬೋರ್ಡ್ ಯಾ ಡೆಫಿನೆಟ್ಲಿ 90% ಇತ್ತೆ ಲಕ್ಕೆ ಡಿಪೆಂಡ್ ಆಪುಂಡು ಅವೇ ಲಕ್ ಪನ್ಪಿನ ಬೋರ್ಡು ಇರಿಗ್ ಸಿಕ್ಕಿರಿನ ಅಂಚಿತ್ನ ಒಂಜಿ ಹೀರೋಯಿನ್ ಆವಡ್ ಪಂದ ಸಿಕ್ಕಿರಿನ ಅಂಚ ಸುರುತ ಪಿಕ್ಚರ್ ಅವ್ ಗೌಜಿ ಗಮ್ಮತ್ ಅಂದ ಬರೋಲಿ ಯಾನ್ ಸುರುಕೆ ಪಂಡ ಹೀರೋಯಿನ್ ತೂವನಾಗ ಪೊಸ ಪೊಸ ಆಸೆ ಮೂಡನಾಗ ಪದ್ಯವನ್ ಕಂದ ಹಾಕುದು ಅವ್ ಪದ್ಯೆಲ್ಲ ಹಿಟ್ಟಾಂಡ್ ಒಂಜಿ ಗೌಜಿ ಗಮ್ಮತ್ ಫಿಲ್ಮ್ದ ಬಗ್ಗೆ ಹಿರಿಯನ ಪನ್ಪಾರೆ ಸೊ ಫಸ್ಟ್ ಯಾನ್ ಎನ್ನ ಪ್ರೊಡ್ಯೂಸರ್ ಬಗ್ಗೆ ಡೈರೆಕ್ಟರ್ ಥ್ಯಾಂಕ್ ಯು ಪನ್ಪೆದ ಪಂಡ ಅಕುಲ ಇಂಕೊಂದು ಒಂಜಿ ಆಫರ್ ಕೊರಿಯರ್ ಸೊ ನೆನ್ ಸೆಲೆಕ್ಟ್ ಮಂತಿರ್ ಬಸ್ ಮಸ್ತ್ ಖುಷಿ ಆಂಡ್ ಬೊಕ ಇಂಕ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕುಲ್ ನೊಟ್ಟುಗು ಬೇಲೆ ಮನ್ಪರ ತಿಕ್ಕಂಡು ಫಸ್ಟ್ ಮೂವಿ ಇಂಕ್ ಅರವಿಂದ್ ಬೋಲಾಟ್ ಸರ್ ದೇವದಾಸ್ ಕಾಪಿಕಾಟ್ ಸರ್ ಮಾತ ಅಕುಲ್ ಮಾತ ತಿಕ್ಕೇರು ಸೊ ಅವು ಇಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಂಡ್ ದಾಯಪಂಡ ಫಸ್ಟ್ ಮೂವಿಗ ಅಕುಲ್ ನಂಚಿನ ಲೆಜೆಂಡ್ಸ್ ತಿಕ್ಕುನ ಮಸ್ತ್ ಏನೋ ಲಕ್ ಬೋಡು ಸೊ ಯಾ ಮಸ್ತ್ ಖುಷಿ ಇಟ್ಟು ಬೇಲೆ ಮಂತದ ಬತ್ತೆ ಓಕೆ ಆ ಒಂಜಿ ಪರ್ಟಿಕ್ಯುಲರ್ ಸೆನ್ಸ್ ಆವಡ್ ಇರ್ನ ಪೊಪ್ಪನ ಕ್ಯಾರೆಕ್ಟರ್ ಪಾಡ್ದಿತ್ತೆ ಪೋಯ್ನಲ್ ಪುರ ಒನ್ ಪೂಜೆ ಅತ್ತೆ ಇರ್ನ ಪೊಪ್ಪ ಆರ್ ಕೇನ್ ಬೇರೆ ಇಂಕ ಮೂವಿದ ಡಯಲಾಗ್ ಇತ್ತೆ ಗುಜ್ಜದ ಸೀಸನ್ ಅತ್ತೆ ಇತ್ತೆ ನಿಕ್ ಪೆಲಕಾಯಿ ಬಂಡ ಇಷ್ಟ ಆಗ್ತದ ಅಂದ ತಿನ್ನು ಪಂದ್ ಮಾತುಕುಲ್ ಪನ್ಪೇರಿ ಇತ್ತೆ ಯಾನ್ ಓಲ ಪೋಣ ಪೆಲಕಾಯಿ ಅವೇ ಪನ್ಪೇರಿ ಎನ್ನ ಡಯಲಾಗ್ ಓ ಉಂಡತಿ ಮೂವಿಡ್ ಅವೇನೆ ಬಂದ್ ಇಂಕ ಮಕ್ಕರ್ ಮಂತು ಒಂದಿಪ್ಪೇರು ಓಕೆ ಎಂಕ ಪಿಕ್ಚರ್ ಇಷ್ಟ ಏನ್ ಪನ್ನ ಇಡಿ ನೀನು ನೆರೊಂದೆಪ್ಪು ಕಲ್ಪೊಲಿ ಒಂದಿರೆಡ ಓಕೆ ಇಂಚ ನೆರೊಂದೆಪ್ಪರು ಏರಾಂಡ ಆಣಲ್ ಬತ್ತ ಬೊಚ್ಚಿ ಮಾರೈತಿ ಇಂಚ ನೆರ್ಪೋಲ ಅತ್ತ ಪೊಣ್ಣಂದು ಅವು ಸ್ಕೂಲ್ಡ್ ಕಾಲೇಜ್ ಮಾತ ಪನ್ಪೇರು ಯಾನ್ ಜೋರು ಪನ್ರು ಆಂಡ ಇತ್ತೆ ಗೊತ್ತಪ್ಪು ಜೋರಿಲ್ಲ ಅಂಚ ಮಾತ ಕಡೆ ಇಟ್ಲ ಜೋರಿಪ್ಪರೆ ಅಪ್ಪು ಜೊತೆ ಓಲೋಲ್ ಇಪ್ಪೋಡ ಓಲೋಲುಲ್ಲ ಮಾತ್ರ ಓಕೆ ಜೋರಿಪ್ಪುನಲ್ಲ ಜೋರಿಪ್ಪರ ಅಂದಾಂಡ್ ಬೊಕ್ಕ ಒಂಜಿ ಪಂಡರ ಐಟ್ ಈರು ಒಂಜಿ ಮೆಡಿಕಲ್ ವರ್ಕ್ ಮಲ್ತೊಂದಿಲ್ಲ ರಿಯಲ್ ಅದು ಏನ ಕಲ್ದರಿ ಯಾನ್ ಎಮ್.ಕಾಮ್ ಗ್ರಾಜುಯೇಟ್ ಕ್ಲಾಸ್ ಟಾಪರ್ ಬಟ್ ಇಂಕ ಇಂಟ್ರೆಸ್ಟ್ ಇತ್ತೀನಿ ಆಕ್ಟಿಂಗ್ ಸೊ ಎಂಕ ಮಸ್ತ್ ಜಾಬ್ ಆಫರ್ಸ್ಲ ಇತ್ತಂಡು ಬಟ್ ಯಾನ್ ಪೋತುಜಿ ಎಂಕ ಓಯ್ಟ್ ಇಂಟ್ರೆಸ್ಟ್ ಉಂಡು ಐಟೆ ಪೋಡತ್ತೆ ನಮ್ಮ ಜಾಬ್ ಆಫರ್ಸ್ ಇತ್ತಂಡಲ್ಲ ಯಾನ್ ಅವು ರಿಜೆಕ್ಟ್ ಮಂತದು ಯಾನ್ ಮೂವಿ ಫೀಲ್ಡ್ಗೆ ಬತ್ತೆ ಓಕೆ ಕೆಲವರು ದಾದ ಪನ್ಪೇರು ಪನ್ನಾಗ ನಮ್ಮ ಬರ್ಪುನ ಅಂಚಿತ್ನ ಒಂಜಿ ಏನಪ್ಪ ಪನ್ಪೇರು ಬೇಲೆ ಬುಡ್ದು ಇಂಚಿನ ವರ್ಕ್ ಪೂರ ಉಂಡುತ್ತಲೆ ಇದು ಆಕ್ಟಿಂಗ್ ಅವಡ್ ಸಿಂಗಿಂಗ್ ಓ ಕೈ ಪತ್ತುಜಿ ಪೋಡ್ಚಿ ಅಂಚ ಪೂರ ಸುಮಾರು ಬತ್ತಿಪ್ಪೇರು ಅಂಚೆರಣ ಅಂಚ ಒಂಜಿ 2 ಜನ ಇಪ್ಪೇರತ್ತೆ ಓಲು ಹಾಲಿಪ್ಪುಂಡು ಅವು ಲೆಡ್ಡೆ ಉಪ್ಪುಂಡು ಅವು ಲೆಡ್ಡೆ ಉಪ್ಪುಂಡು ಅವು ಹಾಲಿಪ್ಪುಂಡೆ ಸೊ ಅಂಚ ಮಸ್ತ್ ಜನ ಪಂತೇರು ಬಟ್ ಪಂತಿನಕಲ್ನ ಒಂದು ಎಂಕದಲ್ಲ ಮೈಂಡ್ ಮಲ್ಪುಜಾನ್ ಬಿಕಾಸ್ ಎನ್ನ ಇಂಟ್ರೆಸ್ಟ್ ಆದ ಉಂಡು ಎಂಕೇದ್ ಕೆಪಾಸಿಟಿ ಉಂಡು ಯಾನ್ ಅವು ಮನ್ಪುನು ಸೊ ಎನ್ನ ಇತ್ತೆ ಯಾನ್ ವೈಟ್ ಫೀಲ್ಡ್ ಪೋದು ವೈಟ್ ಕಾಲರ್ ಜಾಬ್ಗೆ ಪೋಂಡ ಯಾನ್ ಅವ್ಲು ಕುಲ್ದು ಕಂಪ್ಯೂಟರ್ ಒತ್ತಂಡಲ್ಲ ಎನ್ನ ಮನಸ್ಸು ಎಂಕ ಹೀರೋಯಿನ್ ಆವಡು ಅವಲೇ ಇಪ್ಪುಂಡತ್ತೆ ಸೊ ಕಾರ್ಪೊರೇಟ್ ಫೀಲ್ಡ್ಗೆ ಇಂಕ ಚೂರ್ಲ ಇಷ್ಟ ಇಜ್ಜಂಡಿ ಎಂಕೊಂಜಿ ಪಣ ಇಂಕ ಒಂದು ಇಂಟ್ರೆಸ್ಟ್ ಇತ್ತೆ ನಾನು ಬಿಸ್ನೆಸ್ ವುಮೆನ್ ಆವಡು ಪಂದ್ ಪಣ ಎಂಕುಲೇ ಬಾಸ್ ಏರ್ನ ಅಂಡರ್ಲ ವರ್ಕ್ ಮನ್ಪೋಡು ಪಂದಿಜಿ ಆಕ್ಟ್ರೆಸ್ ಅಂಡಲ್ಲ ಎಂಕುಲೊಂಜಿ ಒಂಥರ ಬಾಸ್ ಲೆಕ್ಕನೆ ಸೊ ಅವು ಫೀಲ್ಡ್ ಮತ್ತು ಬುಡ್ದು ಈವನ್ ಯಾನ್ ಎಮ್.ಕಾಮ್ ಕಲ್ತಿತ್ತನಲ್ಲ ಬಟ್ ಯಾನ್ ಕಲ್ದೆದಾಯಪಂಡ ಈವನ್ ಒಂದು ಕೈ ಬತ್ತದ ಜಾಂಡ ನೆಟ್ ಏಪ ನಮ್ಮ ತಿರ್ತು ಪೂರ್ವ ಏಪ ಮಿತ್ತಲಕ್ಕುವ ಪಂದ್ರೆ ಚಾನ್ಸ್ ಇಚ್ಚಿ ಮಸ್ತ್ ಟೈಮ್ಲ ತಾಗಿರೆ ಯಾವು ಸೊ ಒಂಜಿ ಕಲ್ತಿನ ಓಲ್ಲ ಪೋಪು ಜತೆ ಒಂದಿಜ್ಜನ ಅವು ಮನ್ಪೊಲಿ ಅತ ಪಂದೊಂಚಿ ಧೈರ್ಯ ಉಂಡು ಓಕೆ
ర్యాంక్ స్టూడెంట్ అయితొట్టుకు మోడల్ యాక్ట్రెస్ ఒక ಅಥ್ಲೆಟಿಕ್ಸ್ ಇದು ಅಥ್ಲೆಟಿಕ್ಸ್ ಬಗ್ಗೆ ಪನ್ನ ಇರ್ನ ಹೈಟ್ ಗೆ ಕಾರಣ ಇರು ಬಲ್ತಿನ ಒಂಜೊಂದು ಪನ್ನ ಅಥ್ಲೆಟಿಕ್ಸ್ ಬಗ್ಗೆ ಈಜಿ ಅನ ಫ್ಯಾಮಿಲಿ ದಕ್ಕುಲ್ ಮಾತ ಹೈಟ್ ಉಲ್ಲೆರ್ ಅಂಚ ಹೆರಿಡಿಟಿ ಸೊ ಯಾನ್ ಕಾಲೇಜ್ ಸ್ಕೂಲ್ಸ್ ಇಪ್ಪನಾಗ ಯಾನ್ ಸ್ಪೋರ್ಟ್ಸ್ ಮಸ್ತ್ ಆಕ್ಟಿವ್ ಇತ್ತೆ ಡಾನ್ಸ್ ಬೊಕ ಸ್ಪೋರ್ಟ್ಸ್ ಬೊಕ ಯಾನ್ ರನ್ನಿಂಗ್ ರೇಸ್ ಆವಡ್ ಥ್ರೋ ಬಾಲ್ ಮ್ಯಾಚ್ಗೆ ಮಾತ ಪೋಂದಿತ್ತೆ ಬೊಕ ಎಂಕೊಂಚೂರು ಹೆಲ್ತ್ ಇಶ್ಯೂಸ್ ಬತ್ತಂಡು ಅಂಚ ಎಂಕ್ ದೊಂಬುಡು ಅಂತಾರೆ ಬಲ್ಲಿ ಮಾತ ಪಂಡೆ ಡಾಕ್ಟರ್ ಬಾವಿಡ್ ಬೊಕ ಮಮ್ಮಿ ಎಂಕ್ ಕಡಪಾದಿಚ್ಚೆ ಬೊಕ ಯಾನ್ ಒಂದು ಕಾಲೇಜ್ ಆಯ್ಬೊಕ ಒಂಚೂರು ಬುಡಿಯ ಒಂದು ಫೀಲ್ಡ್ ಅಥ್ಲೆಟಿಕ್ಸ್ ಮಾತ ಬುಡ್ದು ಡಾನ್ಸಿಂಗ್ ಒಂಜಿ ಕಂಟಿನ್ಯೂ ಮಲ್ದೆ ಅವೇ ಪಂಡೆತ ಒವ್ವೆ ಅವಾರ್ಡ್ ಒವ್ವೆ ಆಕ್ಟ್ರೆಸ್ ಅವಾರ್ಡ್ ಏನನೇ ಒಂಜಿ ಫೀಲ್ಡ್ ಇಡ್ ನಮ್ಮ ಒಂಜಿ ಕಾರ್ದಿ ಓಡಂಡ ಸುರೂಕು ಕಾಲೇಜ್ ಸ್ಕೂಲ್ ಖಂಡಿತವಾದ ಸುರೂಪ ಉನ್ನಪುಡು ಈರ್ನ ಸ್ಕೂಲ್ ಅವಾರ್ಡ್ ಕಾಲೇಜ್ ಐತ ಬಗ್ಗೆ ಪನ್ನೆ ಏನೋ ಪೂರ ಪಾರ್ಟಿಸಿಪೇಟ್ ಮಲ್ದರೆ ಇರಗೆ ಏತ್ ಒಂಜಿ ಮಾಡೆಲ್ ಆತನ ಇರ್ನ ಸ್ಕೂಲ್ ಬಕ್ಕ ಕಾಲೇಜ್ ಸೊ ಯಾನ್ ಕಲ್ತಿನ್ ಮಿಲಾಗ್ರೆಸ್ ಕಲ್ಯಾಣ್ಪುರ್ KG to PG ಅವಲೆ ಮಂತೀನಿ ಯಾನ್ ಸೊ ನಾರ್ಮಲ್ ಲೈಫ್ ಐ ವಾಸ್ ಲೀಡಿಂಗ್ ಬೊಕ ಅವೇ ಸ್ಪೋರ್ಟ್ಸ್ ಡಾನ್ಸ್ಡ್ ಮಸ್ತ್ ಆಕ್ಟಿವ್ ಯಾನ್ ಪಂಡ ಎಲ್ಲೆರ್ ದಿಂಚಿ ಯಾನ್ ಡಾನ್ಸ್ ಕ್ಲಾಸ್ ಪೋಂದಿತ್ತೆ ಸೊ ಅವ್ಳು ಡಾನ್ಸ್ ಸ್ಕೂಲ್ ಕಾಲೇಜಸ್ ಎಲ್ಲ ಡಾನ್ಸ್ ಕಲ್ಪೊಂದಿತ್ತೆ ಯಾನ್ ಸೊ ಏನನೇ ಒಂಜಿ ಟೀಮ್ ಇತ್ತುಂಡು ಕಾಲೇಜ್ ಮುಟ್ಟ ಎಂಡ್ ಮುಟ್ಟಲ ಸೊ ಡಾನ್ಸ್ ಕ್ಲಾಸ್ ಡಾನ್ಸ್ ಮತ ಮಂತದು ಎಂಜಾಯ್ ಮಂತೊಂದಿತ್ತೆ ಸ್ಪೋರ್ಟ್ಸ್ ಆವಡು ಇಟ್ಲ ಓಕೆ ಒಂಜಿ ಡ್ಯಾನ್ಸ್ ಬೋರ್ಡ್ ಅಣ್ಣ ಸ್ವಾತಿನ ಟೀಮ್ ಉಂಡು ಕಾತೊಂದಿಪ್ಪರು ಮಾತ ಏಪ ನಿಕ್ಕಲ್ನ ಡಾನ್ಸ್ ಬಂತು ಈರ್ ರ್ಯಾಂಕ್ ಸ್ಟೂಡೆಂಟ್ ಬಂದರು ಏರಾಂಡಲ ಟೀಚರ್ಸ್ ನ ತಿಕ್ಕದಿಪ್ಪೇರು ಏನು ಒಂಜಿ ರೆಸ್ಪಾನ್ಸ್ ರ್ಯಾಂಕ್ ಸ್ಟೂಡೆಂಟ್ ಬಂದು ಗುರ್ತ ಮನ್ಪರ ಅತ್ ನೀನು ಸಾತಿ ಅಲ್ಲ ವರ್ಷ ಅಲ್ಲ ಅಂದ್ ಕನ್ಫ್ಯೂಸ್ ಜಿ ಬಣ ಕಾಲೇಜ್ ಇಡವೆ ಟೀಚರ್ಸ್ ನಕ್ಲೆಗೆ ಜಾಸ್ತಿ ಅಮೋಲ್ ಕಲ್ಪರೆ ಹುಷಾರಿತ್ತಲ್ಲ ಅಂಚ ಪೂರ ಪಂದ್ ರೆಕಗ್ನೈಸ್ ಮನ್ಪೇರು ಬೊಕ ಅಕ್ಲೆಗಿತ ಮಸ್ತ್ ಪ್ರೌಡ್ ಫೀಲ್ ಆತು ಆಕ್ಟ್ರೆಸ್ ಆತಲ್ಲ ತಾಪನ್ ಎಂಕಲ್ ಒಂಜಿ ಸ್ಟೂಡೆಂಟ್ ಓಕೆ ಮುಂದೆ ಪೂರ ಆಂಡ ಅಥ್ಲೆಟಿಕ್ಸ್ ದ ಬಗ್ಗೆ ಪಂಡರ್ ಐತೆ ಇನ್ನ ಒಂಜಿ ಈರಿಪ್ಪುನಂಚಿತ್ನ ಫೀಲ್ಡ್ ಪಂಡ ಇತ್ತೆ ಒಂಜಿ ಕೋಸ್ಟಲ್ ಉಡ್ಡುಡುಲ್ಲ ನಮ್ಮನ ತುಳುನಾಡು ಏನ ಪುಂಡ ಪಂಡ ಏನ ಪೂರ ಎಕ್ಸ್ಪೀರಿಯನ್ಸ್ ದೆತ್ತೊಂದು ದುಂಬಾಗ ಪೋಡಾಂಡ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಪೂರೆಗೆ ಆಸೆ ಇಪ್ಪುಂಡು ಅಂಚಿನ ಆಸೆ ಉಂಡ ಯಾ ಮಸ್ತ್ ಆಸೆ ಉಂಡು ಬಟ್ ಎಂಕ್ ಫಸ್ಟ್ ಮೂವಿ ಎನ್ನ ಅಪ್ಪೆ ಭಾಷೆಡ್ ಮಂತೆ ಬಂದು ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ದಾಯಪಂಡ ಎಂಕ್ ತುಳುನಾಡ್ದ ಪೊಣ್ಣೆ ಸೊ ಎಂಕ್ ಫಸ್ಟ್ ಮೂವಿ ಎನ್ನ ತುಳುವೆ ಆದಿಪ್ಪೊಡು ಬಂದು ಮಸ್ತ್ ಆಸೆ ಇತ್ತಂಡು ಸೊ ಸಕ್ಸಸ್ ಆಂಡ್ ಒಂಜಿ ಕನ್ನಡ ಮೂವಿಲ ಮಂದೆನ್ ಶೂಟಿಂಗ್ ಆತಂಡು ರಿಲೀಸ್ ಡೇಟ್ ನನ್ಲ ಅನೌನ್ಸ್ ಆತಿಜ್ಜಿ ಓಕೆ ಐತ ಟೈಟಲ್ ಇಂಕ್ಲಿಗ್ ಪಂಡ ಡೈರೆಕ್ಟರ್ನ ಪರ್ಮಿಷನ್ ಇಜ್ಜಿ ರಿವೀಲ್ ಮಲ್ಪರೆ ಅವಳ ಅಂಚೆನ ಐತೊಟ್ಟು ಗೀರಿ ಶಾರ್ಟ್ ಮೂವಿ ಆದಿಪ್ಪಡು ಶಾರ್ಟ್ ಮೂವಿ ಆಲ್ಬಮ್ ಸಾಂಗ್ಸ್ ಪೂರ ಪಂತರ ಇಟ್ಟು ಉಲ್ಲರ್ ಬಂದು ಓ ಆಲ್ಬಮ್ ಸಾಂಗ್ ನ್ಯೂ ಆಲ್ಬಮ್ ಸಾಂಗ್ ಕನ್ನಡ ಆಲ್ಬಮ್ ಸಾಂಗ್ ಅವು ಸದ್ದಿಲ್ಲದ ಮೆರವಣಿಗೆ ಸೊ ನನ್ನ 1 ವೀಕ್ ರಿಲೀಸ್ ಆಪುಂಡು ಆಯ್ತಾ ಪೋಸ್ಟರ್ ಆ್ಯಂಡ್ ಒಂದು ಪೋಸ್ಟರ್ ರಿಲೀಸ್ ಆಪುಂಡು ಬೊಕ ಒಂಜಿ 2 ವಾರಡ್ ಬಿಟ್ಟು ಬೊಕ ಒಂದು ಟ್ರೈಲರ್ಲ ರಿಲೀಸ್ ಆಪುಂಡು ಇರ್ನ ಪಂಡ ಈರ್ ಒಂಜಿ ಸ್ವಾತಿ ಶೆಟ್ಟಿನ ಗುರ್ತ ಮಲ್ಪೋಡಾಂಡ ಮೇನ್ ಕಾರಣ ಆಯಿನಿ ನಮ್ಮ ತುಳುನಾಡು ರಿಲೀಸ್ ಆಯಿನ ಪಿಕ್ಚರ್ ಅಂತ ಅವೇಡ್ದು ಬೊಕ ಓಣಲ್ ಆಫರ್ ಬತ್ತನೆ ಅಂದ್ ಡಿಸ್ಕಷನ್ ಉಂಡು ನನ್ನ ತೂಗೋಡು ಅಂದ್ ನೆಕ್ಸ್ಟ್ ಇರಗೆ ಏನ ಮಲ್ಪೋಡು ಬಂದು ಪೂರ ಪ್ಲಾನ್ ಎಂಕವೇ ಕನ್ನಡ ಮೂವಿ ಮನ್ಪೊಡು ಮಸ್ತ್ ಕನ್ನಡ ಮೂವೀಸ್ ಮನ್ಪೊಡು ಬಂದುಂಡು ಬೊಕ ತೂಗೋಡು ದೇವೆರ್ನ ದಯದಾದೊಂಡು ಗೊತ್ತು ಜೊತೆ ಓಕೆ ಕುಡಮಿನಿ ಇರಗೆ ಎಜುಕೇಶನ್ ದಂಚಿನೆ ಪೋವರೆ ತಿಕ್ಕಂಡ ಏನ ಕಲ್ಪವರ ಏನ ಒಂಜಿ ಜಾಬ್ ಪೋಪರ್ ಪಂದ ಆಸೆಲ್ಲರೆ ಯಾನ್ ಆಕ್ಚುಲಿ IPS ಔಟ್ ಬಂದಿತ್ತೆ ಬಟ್ ಎಂಕ್ ಒಂಚೂರು ನೆತ್ತಮಿತ್ತು ಇಂಟ್ರೆಸ್ಟ್ ಬರಕ್ಕೆ ಸ್ಟಾರ್ಟ್ ಆಂಡು ಒಂದು ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಸೊ IPS ಅವಲೇ ಡ್ರಾಪ್ ಮತ್ತೆ ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಬತ್ತೆ ಇಜ್ಜಿ ಅಟ್ ಎನಿ ಕಾಸ್ಟ್ ಆ್ಯಂಡ್ ಪಿರೋ ಪೋಪುಜಿ ಹಾರ್ಡ್ ವರ್ಕ್ ಐ ವಿಲ್ ನೆಕ್ಸ್ಟ್ ಮೀನಿ ಇರಗೆ ಎಂಕ್ ಒಂಜಿ ತುಳು ಪಿಕ್ಚರ್ ಚಾನ್ಸ್ ಸಿಕ್ಕಂಡು ಪಂದಾಂಡ ಎರ್ನೊಟ್ಟು ಆಕ್ಟ್ ಮನ್ಪರಿಗೆ ನನ್ನ ಮನಸ್ಸುಂಡಿರೆಗೆ ಎಂಕ್ ಅಂಚಾದಾಲೆಜ್ಜಿ ಎಂಕ್ ಓ ಆಕ್ಟರ್ಲ ಈಸ್ ಅ ಆಕ್ಟರ್ ಸೊ ಎಂಕ್ ಆಫರ್ ಬತ್ತನ ಯಾನ್ ಡೆಫಿನೆಟ್ಲಿ ಎಡ್ಡೆ ಸ್ಕ್ರಿಪ್ಟ್ ಇತ್ತನ ಯಾನ್ ಡೆಫಿನೆಟ್ಲಿ ಮನ್ ಯಾ ಸೂತ ಪಿಕ್ಚರ್ ಒಂಜಿ ಸಕ್ಸಸ್ ಆಂಡ್ ಅಂದ್ ಒಂಜಿ ಎಂಚ ಫೀಲ್ ಆಂಡಿರೆಗೆ ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಂಡ ಫಸ್ಟ್ ಮೂವಿ ಅತ್ತೆ ಸಕ್ಸಸ್ ಈಸಿಡ್ ತಿಕ್ಕುಜಿ ಎಂಕ್ ಪಂಡ ಎಂಕ್ ಫುಲ್ ಸಕ್ಸಸ್ ತಿಕ್ಕದಂಡೆ ಯಾನ್ ಪನ್ಪುಜಿ ದಾಯಪಂಡ ಪಟ್ಟ ಸಕ್ಸಸ್ ತಿಕ್ಕನೆ ಎಂಕುಲ್ ಮದಪ್ಪು ಅವು ಸೊ ಹಾರ್ಡ್ ವರ್ಕ್ ಮಂತೊಂದು ಇತ್ತಿ ಲೆಕ್ಕನೆ ಲೇಟ್ ಸಕ್ಸಸ್ ತಿಕ್ಕಂಡನೆ
ಎಡ್ಡೆ ಪಂದ್ ತೋಜುಂಡು ಇಂಕ್ ಒಂಚೂರು ಬಂಗ ಬರೋಡು ಬಂಗ ಬರೋಂದುಲ್ಲೆ. ಸೊ ಮಸ್ತ್ ಖುಷಿ ಫೀಲ್ ಆತುಂಡು ದಾಯಪಂಡ ಫಸ್ಟ್ ಮೂವಿ ಈತ ದಿನ ರನ್ನಿಂಗ್ ಆತನ ಇಂಕಲ್ನ 60+ ಡೇಸ್ ರನ್ನಿಂಗ್ ಆವೊಂದುಂಡು. ಸೊ ಮಸ್ತ್ ಖುಷಿ ಆಪುಂಡು. ಓಕೆ, ಎರಡು ನನಲಾತು ಪಾತರೆ ಗುಂಡು ನನಲಾತು ವಿಷಯಲು ಬಾಕಿ ಇಲ್ಲ ಒಂದು ಕಾರ್ಯಕ್ರಮದ ಎಲ್ಲಿ ವಿರಾಮ. ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಸ್ವಾತಿ ಪ್ರಕಾಶ್ ಶೆಟ್ಟಿ ಅವರು ಅವರ ಅನುಭವಗಳನ್ನು ನಮ್ಮ ಜೊತೆ ಹಂಚಿಕೊಳ್ತಾ ಇದ್ರು. ಇವರ ಜೊತೆ ಇನ್ನಷ್ಟು ಮಾತನಾಡೋಣ ಕಾರ್ಯಕ್ರಮದಲ್ಲೊಂದು ಪುಟ್ಟ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ವಿರಾಮದ ನಂತರ ಮತ್ತೊಮ್ಮೆ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಈ ದಿನ ನಮ್ಮ ಜೊತೆಗೆ ಇರುವವರು ತುಳುನಾಡಿನ ಫೇಮಸ್ ಆ್ಯಕ್ಟ್ರೆಸ್ ಇವರು ಸ್ವಾತಿ ಪ್ರಕಾಶ್ ಶೆಟ್ಟಿ ಅವರು. ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತ. ಮತ್ತೊಮ್ಮೆ ಸ್ವಾಗತ. ಈರೊಂಜಿ ವಿಷಯ ಪಂಡರ್ ಮೆನ್ಷನ್ ಮಾಡ್ತಾರೆ ದಾದ ಪನ್ನಾಗ ಯಾನ್ ಡ್ಯಾನ್ಸರ್ ಎಂಕ್ಲೊಂಜಿ ಡ್ಯಾನ್ಸ್ ಕ್ಲಾಸ್ ಇತ್ತೇನೆ ಪಂಡದ. ಸೊ ಅವು ಡ್ಯಾನ್ಸ್ ಕ್ಲಾಸ್ ಪುದರ್ದಾದೆ ಅವು ಇತ್ತೆ ದಾದ ಆತಂಡ ಇತ್ತ ಬಗ್ಗೆ ಒಂಚೂರು ಪಂಡ. ಸೊ ಡ್ಯಾನ್ಸ್ ಕ್ಲಾಸ್ ಯಾನ್ ಓಪನ್ ಮಂತಿತ್ತೆ. ಅವು ಎಂಕ್ ಶೂಟಿಂಗ್ದ ಶೆಡ್ಯೂಲ್ ಒಂಚೂರು ಮಸ್ತ್ ಭಂಗ ಒಂದಿತ್ತುಂಡು ಪಂಡ ಜೋಕ್ಲಿಗೆ ಸ್ಯಾಟರ್ಡೇ ಸಂಡೇನೇ ಫ್ರೀ ಇಪ್ಪುನು ಅಂಚ ಎಂಕ್ ಜಾಸ್ತಿ ಶೂಟ್ಸ್ ಆ್ಯಡ್ ಶೂಟ್ಸ್ ಮತ್ತು ಸ್ಯಾಟರ್ಡೇ ಸಂಡೇ ಅಂಚ ಪೋಯರೆಗೆ ಇಪ್ಪುಂಡು. ಸೊ ಎಂಕ್ ಅವು ಕಂಟಿನ್ಯೂ ಮನ್ಪರ ಆಯ್ಜಿ ಇಜ್ಜಿ ಇರಿನ ಅರ್ಧೊಡು ಅಂಚಿತ್ನ ಡ್ಯಾನ್ಸ್ ಕ್ಲಾಸ್ ಹುಡೋರ ಅವೇಟಿ ಡ್ಯಾನ್ಸ್ ಮನ್ಪುಲ ಡ್ಯಾನ್ಸ್ ನೀರು ನಡಪವಲೆಕ್ಕ ಆವಡು ಜೋಕ್ಲಿಪುರ ನನ್ನ ಅದು ಕಲ್ಪವಲೆಕ್ಕ ಆವಡು. ಆ್ಯಕ್ಟ್ರೆಸ್ ಆಂಡ್ ಅಥ್ಲೆಟಿಕ್ಸ್ ಆಂಡ್ ಮಾಡೆಲ್ ಆಯರ್ ಒಂದು ಪೂರ ಹೊರತುಪಡಿಸಾದು ಸ್ವಾತಿ ಶೆಟ್ಟಿಯಾರು ಬಾಲ್ಯಡೆ ಹೆಚ್ಚ ಇತ್ತೇರು ಪಂಡದು. ಯಾನ್ ನಾರ್ಮಲ್ ಅಂಚದಲ್ಲ ಪೋಖ್ರಿದಲ್ಲ ಇಜ್ಜಾಂಡ್ ಇಜ್ಜಿ ಎನ್ನಾತೆಗೆ ಯಾನ್ ಪಾಪ ಪನ್ಪುಜಿ ಬಟ್ ಪೋಖ್ರಿ ಪೂರ ಮಂತೊಂದಿಜ್ಜಾಂಡ್ ಎನ್ನಾತಿಗೆ ಯಾನಿತ್ತೆ ಯಾನೊಂಜಿ ರಿಸರ್ವ್ ಪರ್ಸನ್ ಜಾಸ್ತಿ ಎರಡಲ್ಲ ಪಾತೆರೆ ಪೋಪುಜಿ ಇತ್ತೆ ಯಾನ್ ಒಂದು ಕಾಲೇಜ್ ಬತ್ತಿ ಬಕ್ಕ ಯಾನಿತ್ತೆ ಒಂಚೂರು ಪಾತೆರೆ ಕಲ್ದೆ ಆತೆ. ಐ ಮೀನ್ ಮಾತಕಲ್ಡ ಮಿಂಗಲ್ ಆಪೆ ದುಂಬಿ ಯಾನ್ ಲಿಮಿಟೇಷನ್ ಇತ್ತೆ ನಿಂಗೆ ಈತೆ ಫ್ರೆಂಡ್ಸ್ ಮಕ್ಕಳ ಈತೆ ಪಂಡ ಆಟಿಟ್ಯೂಡ್ ಅತ್ತು ಬಟ್ ಯಾನ್ ಇಪ್ಪುನ ಅಂಚೆನೆ ಈತೆ ಒಂತೆ ಲಿಮಿಟೆಡ್ ಜನಟ ಪಾತ್ರ ಒಂದಿತ್ತೆ ನಾರ್ಮಲ್ ಅಪ್ಪಗ ಮಸ್ತ್ ಜನ ಪನ್ಪಿರ ಅಲ್ಲಿ ಜೋರು ಅಲ್ಡ ಪಾತ್ರೆ ಪೋಡ್ಚಿ ಅಂಚ ಇರ್ನ ಒಂಜಿ ಪರ್ಸನಲ್ ಲೈಫ್ ದ ಬಗ್ಗೆ ಕೇಂದಾಂಡ ಇರ್ನ ಇಲ್ಲದಕ್ಕೆ ನಾವಡು ಇಲ್ಲ ಏಜ್ ಜನ ಉಳ್ಳೇರು ಇರಿಗೆ ಸಿಬ್ಲಿಂಗ್ಸ್ ಉಳ್ಳೇರು ಆಯ್ತಾ ಬಗ್ಗೆ ಎಂಕ್ ಸೊ ಯಾನ್ ಬೇಸಿಕ್ಲಿ ಉಡುಪಿದಾಲೆ. ಸೊ ಎಂಕ್ ಎಲ್ಲೆ ಮೆಗ್ಗೆ ಒಲ್ಲೆ ಎಲ್ಲೆ ಪಂಡ ಇತ್ತೆ ಸೆಕೆಂಡ್ PUC ಆದ ಆ್ಯನಿಮೇಷನ್ ಮಂತೊಂದುಲ್ಲೆ ಬೊಕ್ಕ ಎನ್ನ ಮಮ್ಮಿ ಡ್ಯಾಡಿ ಎನ್ನ ಮಾಮಿ ಮಾತ ಉಳ್ಳೇರು ಅಜ್ಜಿ ಬೊಕ್ಕ ಎನ್ನ ಮಮ್ಮಿ ಜಿಮ್ ಇನ್ಸ್ಟ್ರಕ್ಟರ್ ಜಿಮ್ ಉಂಡಾರ್ನ. ಸೊ ಎನ್ನ ಡ್ಯಾಡಿ ಬಿಸ್ನೆಸ್ ಮ್ಯಾನ್. ಓಕೆ ಅಪ್ಪಣ ಚಿಕ್ಕ ಸಂಸಾರ ಚೊಕ್ಕ ಸಂಸಾರ ವಹನಲ್ಲಿ. ಓಕೆ ಇರ್ನ ಸಕ್ಸಸ್ ತೂದು ಏನ ಪಣೊಂದಿಲ್ಲ ಇರ್ನ ಡ್ಯಾಡಿ ಮಮ್ಮಿ ಅವಡು ಬೇಸಿಕ್ಲಿ ಎನ್ನ ಮಮ್ಮಿ ಮಸ್ತ್ ಸಪೋರ್ಟಿವ್ ಉಳ್ಳೇರು. ಆರೆ ನಾನು ಬೇತೆ ಬೆಲೆ ಪೋರೆ ಬಲ್ಲಿ ಆ್ಯಕ್ಟ್ರೆಸ್ಸೇ ಅವಡು ಬಂದು ಪಸದ್ದು ದೀತೆರು ಅನ್ನ ಡ್ರೀಮ್ ಆತುಂಡಿತ್ತೆ. ಸೊ ಎನ್ನ ಮಮ್ಮಿನ ಮಸ್ತ್ ಸಪೋರ್ಟ್ ಉಂಡು. ಮಮ್ಮಿನ ಬುಡ್ದುಲ ಎಂಕ್ ಎನ್ನ ಫ್ಯಾಮಿಲಿ ಎನ್ನ ಅಂಕಲ್ ಆವಡು ಎನ್ನ ದೊಡ್ಡ ಆವಡು ಎನ್ನ ಅಕ್ಕ ಉಳ್ಳೇರು ಆರು ಮಸ್ತ್ ಸಪೋರ್ಟಿವ್ ಉಳ್ಳೇರು. ದಾದ ಪ್ರಾಬ್ಲಮ್ ಇತ್ತುಂಡಲ್ಲ ಯಾನ್ ಪೋದು ಅಕ್ಕಡ ಬಂತೆ ಮಾತ ಆರು ಹೆಲ್ಪ್ ಮನ್ಪೇರು ಎಂಕ್. ಸೊ ಎನ್ನ ಕಸಿನ್ ಮೆಗ್ಗೆ ನಗುಲ ಆವಡು ಎಂಕ್ ಓಲ್ ಶೂಟ್ ಇತ್ತನಲ್ಲ ಆಯ್ ಬರ್ಪೆ ಕಸಿನ್ ಮೆಗ್ಗೆ ಬರ್ಪೆ ಅಕ್ಕ ಯಾನುಲ್ಲೆ ಪೊಯ್ ನಮಕ್ ಪೊಣ್ಣಲಿಗೆ ಒಂಜಿ ಪ್ರಾಬ್ಲಮ್ ಪನ್ನಾಗ ಒಂಜಿ ಶೂಟ್ ಆವಡು ವೈಕ್ಲ ಪೋನಾಗ ಒಂಜಿಲ್ಲೆ ತೊಂಬರ್ಪುನ ಪುರ ಅಂದ್. ಬಟ್ ಯೂಶ್ವಲಿ ಆ ನೀತು ಬೇಲೆ ಮಂತ್ ದಿನ ಪ್ಲೇಸ್ಡ್ ಮಸ್ತ್ ಫ್ಯಾಮಿಲಿ ಲೆಕ್ಕ ಟ್ರೀಟ್ ಮಂದಿರು ಮಸ್ತ್ ಎಡ್ಡೆ ಇಂಕ್ ಟೀಮ್ ತಿಕ್ಕದುಂಡು. ಬಟ್ ಒಂಜಿ ದಿನ ಪೋಯರೆ ಬರ್ರ ಇತ್ತು ನನ್ನ ಮೆಗ್ಗೆ ಬರ್ಪೆ ನೋಟು ಕಸಿನ್ ಮೆಗ್ಗೆ ಒಂಚೂರು ಇಂಚೆಂಚುಲ್ಲ ಆಯ್ ಬರ್ಪೆ ಏತ್ ಪೊಡ್ತುಲ ಕಾತದು ಕುಲ್ವೆ. ಅಮ್ಮ ಒಂಜಿ ಸಲ ಮಂಡೆಡ್ ಬತ್ತಿತ್ತು ಈತ್ ರ್ಯಾಂಕ್ ಬೈದ ಈ ದಾಯಗ ಪೋಡು ಪಂಡ ತಮ್ಮನ ಮಂಡೆಡ್ ಎಲ್ಲ ಜಿಂದಾದು ದಾಯ ಕಾಡ ಪುಡೋರು ಬೊಡ್ಚಿ ಇಜಿ ನನ್ನ ಮಮ್ಮಿ ಅಂಚ ಮತಕ್ಕೆ ಏನು ಯಾರೀಗ ಮಗಲಿಗೆ ದಾದ ಮನ್ಪರ ಉಂಡು ಮನ್ಪಡು ಹಾ ಅಂಚ ಅಪ್ಪಣ ಇಲ್ಲದಕ್ಕ ಸಪೋರ್ಟ್ ಇರ್ತೀನಿ ಏನೋ ಬಡಿತೀನಿ. ಓಕೆ ಇಂದು ಪೂರ ಹೊರತುಪಡಿಸಾದು ಇರ್ನ ಹಾಬೀಸ್ ದಾದಿ ಎನ್ನ ಹಾಬೀಸ್ ಡಾನ್ಸಿಂಗ್ ಬಕ ಒಂದು ಆತೆ ಡಾನ್ಸ್ ಒಂಜಿ ಅಟ್ಟಿಲ್ ಇಲ್ಲ ಇಜಿಜಿ ಆನ್ ಅಟ್ಟಿಲ್ ಮನ್ಪುಜೆ ನಮ್ಮ ಮಮ್ಮಿ ಮಲ್ಪೆರ ಬಿಟ್ಪುಚೇರು. ಓಕೆ ಅಮ್ಮನ ಮಗಲ ಅಂದಾಂಡ್ ಪಂಡ ಇಂಕ್ ಒಂಚೂರು ಗ್ಯಾಸ್ ತಮ್ಮ ಒಂಚೂರು ಫೋಬಿಯಾ ಉಂಡು ಆ್ಯಂಡ್ ಬೆಚ್ಚದ ಅವಳು ಒಂಚೂರು ಪೋಪುನು ಕಮ್ಮಿ ಅಂಚ ಅಟ್ಟಿಲ್ ಮನ್ಪರೆ ಪಂಡ ಯೂಟ್ಯೂಬ್ ಉಂಡು ಮತ್ತೆ ಎಂಚ ಮನ್ಪುನು ಬಂದ ತೂಪೆ ಬಟ್ ಮಮ್ಮಿಡ ದೂರಡ್ ಉಂತದ್ ಪನ್ಪ ಮಮ್ಮಿ ಇಂಚ ಮನ್ಪ್ಲೆ ಇವಾಗ ಮಂತು ಕೊರ್ಲೆ ತಿನ್ಪುನ ತಿನ್ಪೆ. ಎಂಕೊಂಜಿ ಎನ್ನ ಲೈಫ್ ಒಂಜಿ ಅಡ್ವೆಂಚರ್ ಆದ್ ಮಲ್ಪೊಡು ಬಂದಿತ್ತುಂಡ ಇರೇಗ್ ಓ
ಅಂಚಿನ ಅದೆಲ್ಲ ಥಿಂಕ್ ಮಂದಿಜಿ ಮಲ್ದಿಜರಿ. ಹಿಚ್ಚಿ ಎಂಕು ಎನ್ನ ಒಂಜೇ ಮೈಂಡ್ ಸೆಟ್ ಆಕ್ಟ್ರೆಸ್ ಆವಡು ಪಂದ ಆಕ್ಟ್ರೆಸ್ ಆವಡು ಒಂಜಿ ವೇಳೆ ಸ್ವಾತಿ ಶೆಟ್ಟಿ ಆಕ್ಟ್ರೆಸ್ ಆದಿತ್ತಿದಿಂದ ತಾದಾತಿತ್ತು ಬರ ಯಾನ್ ಮೋಸ್ಟ್ಲಿ IPS IAS ಖಂಡಿತ ಅವೇ ಆತುವರ ಯಾ ಅವೇ ಆತ್ವ ಖಂಡಿತ ಅಪ್ಪಣ ಇರೇನ್ ಮಾಡೆಲ್ ಆದ್ದೇತೋನಲ್ಲಿ ಅಂದ ಅಣ್ಣಮ್ಮ ಓಕೆ ಖಂಡಿತವಾಗಿ ಇರ್ನ ಇಷ್ಟ ಎನ್ನ ಇಷ್ಟ ಓಕೆ ವೀಕ್ಷಕರಿಗಳ ಗೊತ್ತಾದಿಪ್ಪು ಪಂಡ ನಮ್ಮ ಒವ್ವೆ ಬೇಲೆದಿ ಓಡಂಡ ಮನಸ್ಸುಡೊಂಜಿ ಚಟ್ಟಬೋಡು ಹಠಬೋಡು ಕರೆಕ್ಟ್ ಇಂಚ ಇತ್ತೇನೆ ನಮ್ಮ ಸಕ್ಸಸ್ ಅವಲಿ ಈರ್ ಮೂಲ ಬತ್ತು ಕುಲ್ದಾರೆ ಈರ್ ಪಲ್ಲೆ ಇತ್ತೆ ಪೂರ ಸಕ್ಸಸ್ ಆದು ಇನ್ನೊಂಜಿ ಡ್ರೀಮ್ನ ಅಚೀವ್ ಮಲ್ದಾರೆ ಒಂತೆ ಮಟ್ಟಿಗೆ ಆಂಡಲ ಪಂಡ್ಪರೆ ಎಂಚ ಫೀಲ್ ಆವೊಂದು ಕರೆಂಟ್ ಫೀಲಿಂಗ್ ಇರಿಗೆ ಎಂಚ ಆವೊಂದು ಕರೆಂಟ್ ಫೀಲಿಂಗ್ ಖುಷಿ ಉಂಡು ಒಂಚೂರು ಆಂಡಲ ಅಚೀವ್ ಮಂದೆ ಪಂದ್ ಬಟ್ ಎಂಕ್ ನನಾತ್ ಅಚೀವ್ ಮನ್ಪೆರೆ ಉಂಡು ಒಂದು ಜಸ್ಟ್ ಒಂಜಿ ಸ್ಟೆಪ್ ಮಾತ್ರ ಸೊ ಎಂಕ್ಲ ಒಂಜಿ ಡ್ರೀಮ್ ಉಂಡು ಎನ್ನ ಮಲ್ಲ ಆಕ್ಟ್ರೆಸ್ ಆವಡು ಎಡ್ಡೆ ಪುದರ್ಕನ್ ಆವಡು ನಮ್ಮ ಊರುಗು ನಮ್ಮ ಫ್ಯಾಮಿಲಿಗ್ ತುಳುನಾಡಿಗ್ ಅಂಚ ಆಸೆ ಉಂಡು ಬೊಕ್ಕ ತೂವೋಡು ಒಂದು ಫೀಲ್ಡ್ ಎಂಕುಲು ಏಪ ಮಿತ್ತು ಬರ್ಪ ಏಪ ತಿರ್ತು ಬುರುವ ಪಂಡ್ರೆ ಚಾನ್ಸೇ ಇಜ್ಜಿ ಬಟ್ ಎಂಕಲ ಹಾರ್ಡ್ ವರ್ಕ್ ಬೊಕ್ಕ ನಮ್ಮ ಹಾರ್ಡ್ ವರ್ಕ್ ಅಂತೂ ಬೋಡೆ ಬೋಡು ಬೊಕ್ಕ ಲಕ್ಲ ಇಂಪಾರ್ಟೆಂಟ್ ಬೊಕೊಂಜಿ ದಾದ ಪನ್ನಗ ಮಿತ್ತು ಪೋಯಿನ ತಿರ್ತು ಬರ್ಪುಜೆಗೆ ನಮ್ಮ ಏತೆ ಮಿತ್ತು ಪೋಂಡಲ ಡೌನ್ ಟು ಅರ್ತ್ ಇತ್ತಂಡ ಖಂಡಿತವಾದ ತಿರ್ತು ಬರ್ರೆ ಸಾಧ್ಯನೇ ಇದಾವು ಇರ್ನ ಪಾತೆರಡು ಗೊತ್ತಾಂಡ್ ಎಂಕ ಇದೇ ಸ್ವಾತಿ ಶೆಟ್ಟಿ ಆಂಡ್ ನಮ್ಮನ ವರ್ಷನ ಬಗ್ಗೆ ಕೇನೋಣ ವರ್ಷ ಕಾಸ್ಟ್ಗೆ ಇರಿ ಎಂಚ ಒಂಜಿ ಸೆಲೆಕ್ಟ್ ಆಯಾರು ಪನ್ನೆದಕ ಓಕೆ ಅವೇ ನಾನು ಮಾಡೆಲಿಂಗ್ ಸ್ಟಾರ್ಟ್ ಮಾಡ್ತೈತೆ ಅಂಚ ಏನ ಪ್ರೊಫೈಲ್ ಶೇರ್ ಆದಿತ್ತಂಡು ಅಂಚಾಕುಲೆ ನಾನು ಆಡಿಷನ್ ಲೆತ್ತೇರು ಆಡಿಷನ್ ಪಂಡ ಆಡಿಷನ್ ಲೆತ್ತದು ಎಂಕೊಂಜಿ ಒಂದು ಡೈಲಾಗ್ ಕೊಡ್ದಿತ್ತರು ಒಂಜಿ ಪೇಜ್ ಅವ್ ನೆರ್ಪು ಇತ್ತು ನಿಂಗೆ ಒಂಚೂರು ಈಸಿ ಅಂಡು ಪಟ ಪಟ ಬರ್ಚಿ ಇತ್ತೆ ಒಂಚೂರು ಮೋಕೆಡ್ ಪಾತ್ರ ನೆರ್ಪನ್ ಬೊಕ್ಕ ಮಾತ ಪನ್ವೇರಿ ಇಂಟರ್ವ್ಯೂಡ್ಲ ನೆರ್ಪೋಲು ಅತ್ತೆ ಸೊ ಅಂಚ ಡೈಲಾಗ್ ಇತ್ತಂಡು ಡೈಲಾಗ್ ಬಂದು ಆಡಿಷನ್ ಕೊಡ್ದು ಬತ್ತೆ ಬೊಕ್ಕ ಕಾಲ್ ದಾಲ ಇಜ್ಜಾಂಡ್ ಅಕ್ಕಲ್ನ ಶೂಟ್ ಆಲ್ರೆಡಿ ಸ್ಟಾರ್ಟ್ ಆದಿತ್ತು ಯಾನೇ ನೀವು ಮುಂದೆ ಪೋಂಡು ಹೆಂಗೆ ಇಜ್ಜಿ ಯಾನ್ ಆಸೆ ಬುಡ್ದಿತ್ತೆ ಬಟ್ ಒಂಜಿ ವಾರ ಬುಡ್ದು ಕಾಲ್ ಮಲ್ತೇರ ಅಕ್ಕುಲು ಸ್ವಾತಿ ಎಲ್ಲೇನೆ ಶೂಟಿಂಗ್ ಸ್ಟಾರ್ಟ್ ಇರ್ಬಾರೋಡು ಅಂಚ ಬೊಕ್ಕ ಎನ್ನ ಪ್ರಿಪ್ರೇಷನ್ ಶುರು ಡ್ರೆಸ್ಸು ನಾಡುನು ಅವು ನಾಡು ಒಂದು ನಾಡುನು ಸ್ಟಾರ್ಟ್ ಎನ್ನ ಅವಲ ಪಣಂದೆ ಒಂಚೂರು ಪಂಡ ಎಲ್ಲೆ ಬಲೆ ಪಂಡಿರತ್ತೆ ದಾದ ಮನ್ಪುನು ಗೊತ್ತಾಪುಜಿ ಬೊಕ್ಕ ಪತ್ತೊಂಪೋಯ ಡ್ರೆಸ್ ಮಾತ ಆಂಟಿ ನಾವು ಪತ್ತೊಂಬದು ರಪ ಸ್ಟಿಚ್ ಮನ್ಪದು ಕನತದು ಯಾನ್ ರೆಡಿ ಸೆಟ್ಗೆ ಯಾನ್ ರೆಡಿ ಬೇಗ ಪೋದು ಉಂತದೆ ಅವಳು ಅರ್ಧ ಗಂಟೆ ಬೇಗ ಪೋತಾನ ಲೊಕೇಶನ್ ನಮ್ಮನ ಇಷ್ಟೇ ಪುನ ಬೇಗ ಅಂದಾಂಡ ನಮ್ಮ ಬೇಗ ಪೋದು ಯಾನ್ ಈತೆ ಓಲಾ ಎಂಕ್ ಈತ ಟೈಮ್ ಬಲೆ ಪಂಡ ಯಾನ್ ಅರ್ಧ ಗಂಟೆ ದುಂಬೆ ಇಪ್ಪೆ ನಮ್ಮ ಏರೆಲ್ಲ ಕಾಪೇರೆ ಬಲಿಯತ್ತೆ ಪೋಯರ್ ಶೂಟದ ಸೆಟ್ಟಡು ಇಲ್ಲರೆ ಫಸ್ಟ್ ಇರೆ ಗೊತ್ತಿತ್ತಂಡ ಅಲ್ಪ ಮಲ್ಲ ತುಳುನಾದ ಲೆಜೆಂಡ್ಸ್ ಇಪ್ಪೇರು ಪಂಡಿದು ಅವೇ ಪಂಡೈತೆ ಯಾನ್ ಎನ್ನ ಒಂದಾದ ಆಡಿಷನ್ಸ್ ಆದ ಬತ್ತೈತೆ ಅಪ್ಪಗ ಒಂತೆ 2 ದಿನ ಟಕ್ಕಲ್ನ ಶೂಟ್ ಸ್ಟಾರ್ಟ್ ಆದಿತ್ತು ನಾ ಫೋಟೋ ತೂದಿತ್ತೆ ಬೋಲಾರ್ ಸರ್ ಉಲ್ಲೇರು ಅಕ್ಕುಲ್ ಉಲ್ಲೇರು ಅಪ್ಪಗ ಹೆಂಗೆ ಕಾಲ್ ಬತ್ತಂಡು ಅಪ್ಪಗ ಹೆಂಗೆ ಗೊತ್ತಾಂಡು ಬೋಲಾರ್ ಸರ್ ನಕಲ್ ಮಾತಾ ಉಲ್ಲೇರಿ ಬಟ್ ಹೆಂಗೆ ಗೊತ್ತಿಜ್ಜಾಂಡು ಬೋಲಾರ್ ಸರ್ ಎನ್ನ ಡ್ಯಾಡಿನ ರೋಲ್ ಪ್ಲೇ ಮಲ್ತೊಂದುಲ್ಲೇರಿ ಹೆಂಗೆ ಫಸ್ಟ್ ಸೀನೇ ಇತ್ತಿನಾರು ನೊಟ್ಟುಗು ಹೆಂಗೆ ನರ್ವಸ್ನೆಸ್ ಸತ್ಯಲ್ಲ ಇತ್ತಿಜಿ ಪಂಡ ಒಂಜಿ ಕಡೆ ಉಂದಿತ್ತುಂಡು ಆತ್ಮಲ್ಲ ಲೆಜೆಂಡ್ ನೋಟಿ ಅನ್ ವರ್ಕ್ ಪಂಡ ಆ್ಯಕ್ಟ್ ಮಂತೊಂದುಲ್ಲೆ ಎನ್ನ ಅವಲ್ಲ ಟೇಕ್ ಏನ ಕಟ್ ಟೇಕ್ ಜಾಸ್ತಿ ಆಂಡ ಅರೆಗ್ ಪಾಪ ಎಂಚ ಫೀಲ್ ಆವೊಲ್ ದಾಯಗ್ ಬೈದಲ್ ಮಾರೆ ಅಂಚ ಫೀಲ್ ಆಪುಂಡು ಬಟ್ ಆರ್ ಅಂಚ ದಾಲ ಫೀಲ್ ಕೊಡ್ತುಜೇರು ಮನ್ಪು ಸ್ವಾತಿ ಬಕಾರ್ ಪಂದಿತ್ತೇರು ಈ ಒಂದು ಕ್ಯಾರೆಕ್ಟರ್ ತುಲ ಇನ್ವಾಲ್ವ್ ಆಂಡ ಈ ಮಿತ್ತು ಬರ್ಪ ಇನ್ವಾಲ್ವ್ ಆತ ಜನ ದಾಲ ಮನ್ಪರ ಆಪುಜಿ ಸೊ ಎಂಕಾರ ಒಂಜಿ ಪಂದಿತ್ತಿರತ್ತೆ ವರ್ಡ್ ಅಂಚ ಅವು ಮಂಡೆಗದ್ದಿಗೆ ಒಂದು ಏನ್ ಪರ್ಫಾರ್ಮ್ ಅಂತ ಅಂಚ ಅವು ಏರೇನು ತೂವನಾಗ ಎಂಗ್ಲಿಗೆ ಗರ್ವ ಶುರು ಆಗಿತ್ತು ಪಂಡ ಅಮ್ಮೆರಿಗೆ ನೆರ್ಪೋಲ್ ಆತನೊಂದು ಅಮ್ಮೆರಿಗೆ ನೆರ್ಪೋಲ್ ಮಾರಿ ಪೊಣ್ಣು ಪಂಡದು ಬಣ್ಣ ಆ ತೀರ್ನ ಇನ್ವಾಲ್ವ್ಮೆಂಟ್ ಇತ್ತು ನಂದ ಆಡಿ ಅಂದ ಪಂಡ ನಮ್ಮ ಮಲ್ಲ ಅಕ್ನ ಆಕ್ಟರ್ ಅವಡ ಅಕ್ನೊಟ್ಟೊಂಜಿ ಅನುಭವ ಮಸ್ತ್ ಈರು ಏನ ಕಲ್ತಾರ ಅಕ್ನೊಟ್ಟು ಏನ ಪೂರ ಅನುಭವ ತಿಕ್ಕಣ ಅಕ್ನೊಟ್ಟು ಅನ್ ಪೇಷನ್ಸ್ ಮಸ್ತ್ ಕಲ್ದೆ ಬೊಕ್ಕ ಅಕ್ಲಿಗೆ ಅಕುಲು ಮಸ್ತ್ ಡೌನ್ ಟು ಅರ್ತ್ ಅಕುಲು ಏತ್ ಮಲ್ಲ ಲೆಜೆಂಡ್ಸ್ ಆವಡ್ ಅಕ್ಲಿಗೆ ಅಹಂಕಾರ ಇಜ್ಜಿ ಎಡ್ಡೆಡ್ ಪಾತಿರ್ವೇರು ನಾರ್ಮಲಿ ಪಾತಿರ್ವೇರು ಫ್ಯಾಮಿಲಿದ ಲೆಕ್ಕ ಫೀಲ್ ಕೊರ್ಪೇರು ಅವೇನ್ ಮಾತ ಕಲ್ತೆ ಎಂಕುಲು ಇಂಚ ಇಪ್ಪೋಡು ಸೆಟ್ಗೆ ಪೋಂಡ ಯಾ ಅದೇ ಓಕೆ ನನ್ಲಾತ ಸಕ್ಸಸ್ ತಿಕ್ಕಡಿರೆಗೆ ನನ್ಲಾತ ಅವಕಾಶಲಿರ್ನ ಕೈಕ್ ಬರಡೆ ಅಲ್ಲರಿ ಈರಪ್ಪನ ಇರ್ನ ಲೈಫ್ ಇತ್ತೆ ಬಿಸಿ ಉಂಡ ಆಕ್ಟ್ರೆಸ್ ಪನ್ನಕ್ ಪುರಪನ್ ಪೆನ್ನಿಕಲೆ ಸೀಸನ್ ಹತ್ತದ ಐತೆ ಬರ್ತದ ಇಲ್ಲಡೆ ಕುಲ್ಲೋಡು ಅಂಚದಾದಣ್ಣಲ್ಲ ಉಂಡ ನಿಕ್ಕಲೆಗೆ ಮಿನಿ ಪಾತೆರ ಅಂಚಪಣ ಎಂಕ್ಲೆಗಿತ್ತೆ ಶೂಟ್ ಇತ್ತ ಮೂವಿದ ಶೂಟ್ ಇತ್ತಂದ ಒಂಜಿ 1 ಮಂತ್ ಒಂಜಿ ಫಸ್ಟ್ ಶೆಡ್ಯೂಲ್ ಇಪ್ಪುಂಡು ಸೆಕೆಂಡ್ ಶೆಡ್ಯೂಲ್ ಏಪನ್ ಅದಿದಿಪ್ಪು ಬಟ್ ಮಾಡೆಲ್ ಆಯ್ನಿರ್ದ ಅವ್ರ ಒಂಚೂರು ಪ್ಲಸ್ ಎಂಕ್ಲೆಗಿದೆ ಪಂಡ ಎಂಕ್ಲೆಗ್ ಆಡ್ ಶೂಟ್ ಮಾತ ಇಪ್ಪುಂಡು ಅಂಚ
ಆ್ಯಡ್ ಶೂಟಿಗೆ ಇತ್ತನ ನಮ್ಮ ಅಪ್ಪ ಒಂದು ಇಪ್ಪ ಐಟ್ ಬಿಸಿ ಆಪ ಒಂದು ಇಜ್ಜಂಡ ಐಟ್ ಬಿಸಿ ಆಪ ಈರು ಓ ಲೈಫ್ ಲೀಡ್ ಮನ್ಪರ್ ಇಷ್ಟ ಮನ್ಪರ್ ಬಿಸಿ ಆರ್ ಫ್ರೀ ಲೈಫ್ ಬಿಸಿ ಲೈಫ್ ಫ್ರೀ ಇತ್ತನ ದಾದ ಅಪ್ಪುನ್ ಪಂಡ ಥಿಂಕಿಂಗ್ ಬರೋಂದೆ ಉಪ್ಪುಂಡು ಎಲ್ಲೆದ ಇನ್ನಿದ ಎಲ್ಲೊಂಜಿದ ಥಿಂಕಿಂಗ್ ಬರೋಂದು ಇಪ್ಪುಂಡು ಬೇಸಿ ಇತ್ತನ ನಮಕ್ ಓಲ ಮೈಂಡ್ ಆಪುಜಿ ಎಂಕ್ಲೆಗ್ ದಾದ ವರ್ಕ್ ಉಂಡು ಐತ ಮಿತ್ ಫೋಕಸ್ ಆದಿಪ್ಪ ಅಂಚ ಟೆನ್ಷನ್ ಪನ್ಪುನದ ಹಾಲ ಇಪ್ಪುಜಿ. ಓಕೆ ಒಂಜಿ ಸ್ವಾತಿ ಶೆಟ್ಟಿ ಅಂತೂ ಅನಗ ಬೊಕೊಂಜಿ ಪ್ರಶ್ನೆಗೆ ಏನಗ ಬಂದು ಈತು ಪೊರ್ಲುಲ್ಲ ಇರೇನ ಒಂಜಿ ಒಂಜಿ ಸೌಂದರ್ಯದ ಗುಟ್ಟು ದಾದ ಸೌಂದರ್ಯದ ಗುಟ್ಟು ದಾಲ ಅಪ್ಪಂಡ ಮಾಡೆಲ್ ಆವಡ ಪೊರ್ಲು ಬೋಡೇನಾ ನಾಟ್ ನೆಸಸರಿ ಪೊರ್ಲು ಬೋರ್ಡ್ ಅಂದಿಚ್ಚಿ ನಮಕ್ ಟ್ಯಾಲೆಂಟ್ ಬೋರ್ಡ್ ಆಪುಂಡು ಕಾನ್ಫಿಡೆಂಟ್ ಬೋರ್ಡ್ ಆಪುಂಡು ಬೊಕ ಅವು ಫೀಲ್ಡ್ ನಮಕ್ ಇಂಟ್ರೆಸ್ಟ್ ಇಪ್ಪುಂಡು ಇಂಟ್ರೆಸ್ಟ್ ಇತ್ತಂಡ ಓಲಾಪುಂಡು ಈತೆ ಒಂದು ಮಾಡಲಿಂಗ್ ಇಡ್ಲ ಟ್ಯಾಲೆಂಟ್ ರೌಂಡ್ ಪಂದಿಪ್ಪುಂಡು ಯಾ ಟ್ಯಾಲೆಂಟ್ ರೌಂಡ್ ಇಪ್ಪುಂಡು ಕ್ವೆಶನ್ ಅಂಡ್ ಆನ್ಸರ್ ರೌಂಡ್ ಇಪ್ಪುಂಡು ಖಾಲಿ ವಾಕ್ ಮನ್ಪುನ ಒಂಜಿ ಅತ್ತು ಮಾಡಲಿಂಗ್ ಪಂಡ ಟ್ಯಾಲೆಂಟ್ ರೌಂಡ್ಲ ಎಂಕ್ಲೆಗ್ ಇಪ್ಪುಂಡು ಕ್ವೆಶನ್ ನಮ್ಮ ಇಂಚ ಪಾತೆರುವ ಎಂಕುಲು ಎಂಚ ಆನ್ಸರ್ ಮನ್ಪುವ ಅವಲ ಡಿಪೆಂಡ್ ಆಪುಂಡು ಪಂಡ ಎಂಚ ಎಂಕಲ್ನ ಫಿಸಿಕ್ ಎಂಕಲ್ನ ಅಟೈರ್ ಮಾತಲ ಪ್ರೆಸೆನ್ಸ್ ಮಾತಲ ಒಂದಾಪುಂಡು ಆ್ಯಡ್ ಆಪುಂಡು ಈತ ಪೂರ ಆಂಡಿರ್ನ ಲೈಫ್ ಎನ್ನಿಂದ ಚಿಕ್ಕನಡೆಗೆ ಬತ್ತರೀರ್ ಒಂಜಿ ವೀಕ್ಷಕರಿಗೆ ಈತ ಕೆಲವು ಪೊಣ್ಣುಲು ಮಾಡಲಿಂಗ್ ಆವಡು ಎಂಕ್ಲ ಮಿರ್ನಲೆಕ್ಕ ಹೀರೋಯಿನ್ ಆವಡು ಏರ್ನ ಬತ್ತ ಇರಡಕ್ಕೆ ಎಂದಿಪ್ಪರು ಎಂಕ್ಲಾಕ ಇರ್ನಲೆಕ್ಕ ಹೀರೋಯಿನ್ ಆವಡು ಬಂದಕ್ಕೆ ಎಂದಿಪ್ಪೇರು ಅಂಚನಕ್ಲೆಗೆ ಹೀರೋ ಏನ ಪಂತಾರೆ ದಾಲೇಜಿ ಹಾರ್ಡ್ ವರ್ಕ್ ಮಂತೊಂದಿಪ್ಲೆ ಟ್ರೈ ಮಂತೊಂದಿಪ್ಲೆ ನಿಕ್ಲೆಗ್ ಓವೆ ಒಂಜಿ ಟೇಕ್ಡ್ ನಿಕ್ಲೆಗ್ ರಿಜೆಕ್ಟ್ ಆಂಡ ನಿಕುಲು ಒಂದು ಆಪುಜಿ ನಮ್ಮಟ ಪಂದ್ ಏಪಲ ಪಿರಜಾರೆ ಬಲ್ಲಿ ಸೊ ಎನ್ನ ಎಕ್ಸಾಂಪಲ್ ಅನ್ಕೊರೊಂದುಲ್ಲೆ ಸೊ ಏತ್ ಆಪುಂಡು ಆತ ಹಾರ್ಡ್ ವರ್ಕ್ ಮನ್ಪ್ಲೆ ಬಕ ಒಂಚೂರು ಲಕ್ಲ ಒಂಚೂರು ಮ್ಯಾಟರ್ ಆಪುಂಡು ಬಟ್ ಇಟ್ಸ್ ಓಕೆ ಹಾರ್ಡ್ ವರ್ಕ್ ಮಂತನ ಓಲಾಂಡಲ ಏಪಂಡಲ ಒಂಜಿ ಕಡೆಟ್ ನಿಕುಲು ಸಕ್ಸಸ್ ಆಪರೆ. ಓಕೆ ಬೊಕ್ಕೊಂಜಿ ವಿಷಯ ಪಂಡ ಸ್ವಾತಿ ಶೆಟ್ಟಿ ಮಲ್ಲ ದೇವೇರ್ನ ಭಕ್ತಿದಿ ಅರೇನು ಒಲ್ಲು ತುಂಡಲ ದೇವೇರ್ನ ಒಂಜಿ ಫೋಟೋ ಇತ್ತನ್ ಪಂಡ ಸ್ವಾತಿ ಅಕ್ಕನವೇ ಅಂದ್ ಪಂಡು ಡಿಪಿ ಪೂರಲ ಪಂಡ ಈರೇನ ಪನ್ಪರು ದೇವೇರ್ನ ಬಗ್ಗೆ ಸತ್ಯಪ್ಪ ನೋಡೋಣ ಯಾನ್ ಎಲ್ಲಿಯರ್ದು ದೇವೇರ್ನ ಆತ್ ಯಾನ್ ನಂಬೊಂದಿತ್ತು ಜಿ ಐ ಆಮ್ ವೆರಿ ಸಾರಿ ಬಟ್ ಆತ್ ಬುದ್ಧಿ ಇತ್ತು ಜೆಂಕ್ಲೆಗ್ ಬಟ್ ಒಂಜಿ ಸರ್ತಿ ಯಾನ್ ಎನ್ನ ಡ್ಯಾಡಿ ಎಂಕ್ ಮಾಲೆ ಪಾಡ್ಪಾದಿತ್ತೇರು ಅಯ್ಯಪ್ಪ ನಡೆ ಪೋದಿತ್ತಾನ ಸೊ ಅಪ್ಪಗ ಒಂಚೂರು ಎಂಕ್ ಭಕ್ತಿ ಇನ್ನರ್ ಫೀಲಿಂಗ್ ಒಂಚೂರು ಬತ್ತಂಡು ಬೊಕ ಇತ್ತೆ ಯಾನ್ ಎನ್ನ ದೈವ ದೇವೇರ್ ಆವಡ್ ಅಜ್ಜ ಆವಡ್ ಏಪಲ ಮಾದ ಪೂಜೆ ಎಂಕ್ ಓವೇ ಹೆಲ್ಪ್ ಬೋಡಂಡ ಎಂಕ್ ಅಕುಲೆ ಎನ್ನ ಬೆರಿಸಾಯ ಆದುಲ್ಲೇರು ಮನುಷ್ಯರು ಇಜ್ಜುಂಡಲ ಮಲ್ಲೆ ಯಾ ದೇವೇರ್ ಏಪಲ ಕೈ ಬಿಡ್ ಪೂಜೆ ಒಂಚಿ ಪವರ್ ಉಂಡತೆ ಅವು ಏಪಲ ನಮಕ್ ಸಪೋರ್ಟ್ ಮಾಡ ಪಾಸಿಟಿವ್ ವೈಬ್ ಉಡುಲ್ಲ ರೀರಿಸ ನೆಗೆಟಿವ್ ಕಮೆಂಟ್ ಅಂತ ಖಂಡಿತ ಬರ್ಪುಂಡು ಯಾ ಬರ್ಪುಂಡು ಖಂಡಿತ ಇದಕ್ಕೆ ಏನೇನು ಕಮೆಂಟ್ಸ್ ಬರ ಕೆಲವರು ಕಮೆಂಟ್ಸ್ ಮನ್ಪೇರು ಮಲ್ಲಿಂದ ಆಗಿ ಹೀರೋಯಿನ್ ಮಂತದಾರು ಏನ್ ಮಸ್ತ್ ಇತ್ತು ತೂತೆ ಬಟ್ ಅಕ್ಲೆಗ್ ದಾಲ ಬೇಲೆಜ್ಜಿ ಅಕುಲ ಅವಲಿಜ್ಜೇರ್ ಅಕ್ಲೆಗ್ ದಾಲ ಬೇಲೆಜ್ಜಿ ಅಕುಲ್ ಒಂಜಿ ಬೇತೆಗಲ್ನ ಜೋಕ್ಲೆಗ್ ಅಂಚ ಪನ್ಪೇರು ಬಟ್ ಏರೇ ಗೊತ್ತು ಅಕುಲ್ ಮಂತಿನ ಅಕುಲ್ ತಿನ್ಪೇರು ಆತೆ ಅಕುಲ್ನ ನೆಗೆಟಿವ್ ಕಮೆಂಟ್ಸ್ ಎಂಕ್ ದಾಲ ಆವರೇಜ್ ಬಿಕಾಸ್ ಅಕುಲ್ಗೋಸ್ಕರ ಏನ್ ಬದುಕುನತ್ತೆ ಎಂಕೋಸ್ಕರ ಏನ್ ಬದುಕುನ ಅಂಚ ಮಂಡೆ ಬೆಚ್ಚ ಮಲ್ತೊಂದಿತ್ತಂಡ ಯಾನ್ ಮೂಲೆಡ್ ಕುಲ್ಲು ಜೈದೋಡು ಅಂಚ ಸುಮಾರ ಬರ್ಪುನ ಎಂಕ್ ಬಂದದ್ದು ಮಸ್ತ್ ಮಾತಕ್ಲೆ ಆಕ್ಟ್ರೆಸ್ ಬಂದದ್ದು ಇರು ಓವೇ ಬೇಲೆ ಮನ್ಪ್ಲೆ ಇರೆಗ್ ಪಿರಾವುಡ್ ಒಂಜಿ ಪನ್ಪಿನ ಕುಲಿಪ್ಪೇರು ಒಂಜಿ 4 ಜನ ಅವು 4 ಜನನ್ ಬರಿಕ್ದಿಲೆ ನಿಕುಲು ಎಂಜಾಯ್ ಮನ್ಪ್ಲೆ. ಓಕೆ ಅಂಚನೆ ಏರ್ನೊಟ್ಟು ಪಾತಿರ್ದು ಎಂಕ್ಲೆ ಒಂಥರ ಎಂಜಾಯ್ಮೆಂಟ್ ಆಂಡ ಪಾಸಿಟಿವ್ ವೈಬ್ ತಿಕ್ಕುಂಡು ಸತ್ಯಕ್ಕನೊಟ್ಟು ಕುಲ್ಲುಂಡು ಅಂದಾಂಡ ಒಂದು ಪೂರ ಹೊರತು ಪಡಿಸಾದ್ ಒಂಜಿ ಈರೊಂಜಿ ಆಕ್ಟ್ರೆಸ್ ಆದ್ ಪಂಡರ್ ಏನ ಅವಳು ಬಂದು ಒಂಜಿ ಮಾಡೆಲ್ ಆದ್ ಏನ ಪನ್ಪರು ಒಂಜಿ ಮನುಷ್ಯನ ಒಂಜಿ ಮಾಡೆಲ್ ಎಂಚೆಪ್ಪೊಡು ಪಂಡ ಮನಸ್ಸದ ಒಂಜಿ ಮಾಡೆಲ್ ಪಂದಿಪ್ಪುಂಡು ಎಂಕುಲು ಇಂಚನೆ ಇಪ್ಪೋಡು ಕಟ್ಟು ನಿಟ್ಟಾದ ಪಂದ ಈ ಬಗ್ಗೆ ಓಕೆ ಎಂಕುಲು ಡೌನ್ ಟು ಅರ್ತ್ ಇಪ್ಪೋಡು ಪಂಡ ಆಟಿಟ್ಯೂಡ್ ಓಲ್ ತೋಜಾವ ನಮ್ಮ ಅವ್ಲು ಎಂಕ್ಲಿಗೆ ಬದ್ಕೆರ ಆಪುಜಿ ಮಸ್ತ್ ಬಂಗ ಆಪುಂಡು ಸೊ ಎಂಕುಲ್ನ ಆತೆಗೆ ಇತ್ತದು ಒಂಜಿ 4 ಜನಕ್ಕೆ ಎಡ್ಡೆ ಮನ್ಪೊಡು ಹಾಲ್ ಮನ್ಪೆರೆ ಬಲ್ಲಿ ನೆಗೆಟಿವ್ ಕಮೆಂಟ್ಸ್ ಮಾತ ಮನ್ಪೆರತೆ ಅಂಚ ಪೂರ ಮನ್ಪೆರೆ ಬಲ್ಲಿ ಬೊಕ ಡೌನ್ ಟು ಅರ್ತ್ ಇತ್ತನ ಅವೇ ಯಾವು ಓಕೆ ಏತೆ ಆಕಾಶದ ಎತ್ತರ ಪೋಣಲ ಮಲ್ಲಿಜಿ ಭೂಮಿಗೆ ತಗ್ಗದು ಎಂಕುಲು ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಯಾನ್ ಹೀರೋಯಿನ್ ಮಲ್ಲ ಆವಡ್ ಅವಂದೆ ಕುಲ್ಲಡ್ ಬಟ್ ಎಂಗೊತ್ತು ಯಾನ್ ಎಂಚ ಪಂದ್ ಯಾನ್ ಎಂಚ ಇರೇನಿತೆ ಇಂಚ ಟ್ರೀಟ್ ಮಂತುಂದುಲ್ಲೆ 10 ವರ್ಷ ಬುಡ್ದುಲೆ ಯಾನ್ ಇಂಚನೆ ಪಾತೆರೋಡು ಸೊ ಅವು ಎಂಕಲ್ನ ಆಟಿಟ್ಯೂಡ್ ಮ್ಯಾಟ್ರ್ ಆಪುಂಡು ನಮ್ಮ ಇತ್ತೆ ಮಲ್ಲ ಜನ ಅದು ಪೋಯ ಬಲಯ ಪಂಡ ಅವದಾಲ ಪ್ರೇಜನ್ ಇಜ್ಜಿ ನಮ್ಮ ಮಾತು ಮಲ್ಲ ರೀಚ್ ಆದ್ಲ ವೇಸ್ಟ್ ಖುಷಿ ಅಂಡ್ ಇರಡ ಪಾತಿರ್ದು ಮಸ್ತ್ ಇರ್ನೊಂಜಿ ಲೈಫ್ದ ಬಗ್ಗೆ ಪಂಡರೆ ಎಂಕಲ್ ಜಸ್ಟ್ ಇರೇನೊಂಜಿ ಆಕ್ಟ್ರೆಸ್ ಆದ್ ವರ್ಷ ಆದ್ ತೋದಿತ್ತ ಆಂಡ ಸ್ವಾತಿನ ಉಲೈಡ್ ಏನ ಪೂರ ಉಂಡು ಆಯ್ತೊಟ್ಟು ಇರ್ನೊಂಜಿ ಕೆಲವೊಂಜಿ ಬೇಜಾರ್ ಪಂಡರೆ ನೆಗೆಟಿವ್ ಕಮೆಂಟ್ಸ್ ಬರ್ತಾರೆ ಬಟ್ ಸೈಡ್ಗೆ ದೀತೆ ಪಂಡದ ಒಂಜಿ ಕ್ಯಾಶುವಲ್ ಆದ್
ಈರೊಂಜಿ ಸ್ವಾತಿ ಆದ್ ಒಂಜಿ ಏನ ಪನ್ಪರ ಒಂಜಿ ಟೋಟಲ್ ಒಟ್ಟಾರೆ ಅದು ಒಂಜಿ ಸಂದೇಶ ಇದು ಎನ್ನ ಸಂದೇಶ ಆದ ಪಂಡ ತುಲ ಎಂಕುಲು ಇನಿಯುಲ್ಲ ಎಲ್ಲ ಎಪ್ಪುಜ ಅವು ಪಂಡ್ರೆ ಆಪುಜಿ ಎಂಕಲ್ನ ಏಪ ದಾದ ಆಪುಂಡು ಪಂದು ಸೊ ಇತ್ತಿನಾದ ದಿನ ಗಮ್ಮತ್ತು ಡಿಪ್ಲೆ ಮಾತಾಕ್ಲಿಗ್ಲ ರೆಸ್ಪೆಕ್ಟ್ ಕೊರ್ಲೆ ನಿಕುಲು ಏತ್ ರೆಸ್ಪೆಕ್ಟ್ ಕೊರ್ಪಾರ್ ನಿಕ್ಲೆಗ್ ಆತೆ ರೆಸ್ಪೆಕ್ಟ್ ಪಿರ ತಿಕ್ಕೊಂಡು ಸೊ ಮಾತಾಕ್ಲಿಗ್ಲ ಎಡ್ಡೆ ಮನ್ಪ್ಲೆ ಬೊಕೊಂಜಿ ಕಡೆ ನೋಡಿ ನಿಕ್ಕುಲು ಪೋಡಿಡ್ಚಿ ನೆರ್ಪುಜಿ ಕೋಟ್ ಓಕೆ ಕೆಲವರು ಏನಾಪೇರು ಪನ್ನಾಗ ಈತ ಪಿಕ್ಚರ್ ತುಯ್ಲಕ ಅಂಚನೆ ಇಪ್ಪುಂಡು ಮರಿ ಅಂಪಾತಿರುಜಿ ಅಂಚನೆ ಬೋರ್ಡ್ ನಾಕ್ಲು ಇಪ್ಪರೆ ಯಾನ್ಲ ಪನ್ಪುನು ವೀಕ್ಷಕರು ಮೇರೆ ಏತ್ ಎಡ್ಡೆ ಪಾತೆರೆ ಆತೆ ಸಾಫ್ಟ್ ಸ್ಮೈಲ್ ಆತೆ ಎಡ್ಡೆ ಪಾತೆರು ಬೇರೆ ಮಸ್ತ್ ಖುಷಿಯಾಣ ಮಸ್ತ್ ವಿಚಾರ ನೆನ್ಪಂಡರೆ ಸಮಯ ಪೋಯಿನವೇ ಗೊತ್ತಾಯ್ಜೆ ಒಂಜಿ ಕಾರ್ಯಕ್ರಮದ ಅಕೇರಿಡು ಉಲ್ಲ ಇರ್ನ ಲೈಫ್ ನನ್ನಲ ಪ್ರಾಜೆಕ್ಟ್ ಉಂಡು ಪಂಡಾರು ಅವು ಪೂರ ಸಕ್ಸಸ್ ಆವಡು ಮಸ್ತ್ ಕೈಕ್ ಅವಕಾಶ ತಿಕ್ಕಡ್ ಬಂದು ವೀಕ್ಷಕರ ಬೊಕ್ಕ ಸ್ಪಂದನ ವೈನಾಕ್ನ ಮಾತಕ್ನ ಕಟ್ಟಿಟ್ಟು ಅನಾಶಿಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಕಡೆಕ ದೇರೆಗಣ ಥ್ಯಾಂಕ್ಸ್ ಪಂಡ್ರೆ ಫಸ್ಟ್ ಆಫ್ ಆಲ್ ಎನ್ನ ಮಮ್ಮಿ ಡ್ಯಾಡಿ ಎನ್ನ ಫ್ಯಾಮಿಲಿಗೆ ಥ್ಯಾಂಕ್ಸ್ ಪನ್ಪೆ ಎನ್ನ ಅಕ್ಕಗೆ ಥ್ಯಾಂಕ್ ಯು ಪನ್ಪೆ ಬೊಕ ಎನ್ನ ಪ್ರೊಡ್ಯೂಸರ್ ಡಿರೆಕ್ಟರ್ ಬೊಕ ಎನ್ನ ಕ್ಲೋಸ್ ಫ್ರೆಂಡ್ಸ್ನ ಕುಲುಲ್ಲೆರ್ ಮಸ್ತ್ ಹೆಲ್ಪ್ ಮಂತದೆ ಎಂಕು ಶೂಟ್ ಟೈಮ್ ಇಡಾವಡ್ ಏಪಲ ಹೆಲ್ಪ್ ಮನ್ಪುನ ಕುಲೋಲ್ಲಿರು ಸೊ ಮಾತಾಕ್ಲಿಗ್ಲ ಥ್ಯಾಂಕ್ಸ್ ಪನ್ಪೆ ಇರೆಗ್ಲ ಥ್ಯಾಂಕ್ ಯು ಎನ್ನ ಒಂಜಿ ಇಂಟರ್ವ್ಯೂ ಬಾರಿ ಶೋಕುಡು ಮಂತರು ಇರ್ನ ಪ್ರೊಫೆಷನ್ ಮಸ್ತ್ ಹೈಪೋಲೆ ಪನ್ಕೇನ್ ಓಕೆ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇಂಚೆನೆ ಈರ್ ತೆಲ್ತೊಂದು ಏಪಲೆ ಆ್ಯಕ್ಟಿಂಗ್ ಫೀಲ್ಡ್ ಇರ್ನ ಜರ್ನಿ ನನಗ ತುಂಬ ಥ್ಯಾಂಕ್ ಯು ಸೊ ಮಚ್ ನೋಡಿದಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಸ್ವಾತಿ ಶೆಟ್ಟಿ ಅವರು ಅವರಿಗೆ ಅವರ ಸಿನಿಮಾದಲ್ಲಿ ನೀಡಿದಂಥ ಒಂದು ಪಾತ್ರವನ್ನು ಹೇಗೆ ಅದ್ಭುತವಾಗಿ ಮಾಡಿದಾರೋ ಅದರಲ್ಲಿ ಇಲ್ಲ ಅಂತ ನಮ್ಮ ಜೊತೆ ಮಾತನಾಡಿ ತೋರಿಸಿಕೊಟ್ಟಿದ್ದಾರೆ. ಒಬ್ಬ ಮನುಷ್ಯನಿಗೆ ಯಾವ ರೀತಿ ಇರಬೇಕಂದ್ರೆ, ನಾವು ಆಕಾಶದ ಎತ್ತರಕ್ಕೆ ಹೋದರೂ ಕೂಡ ಪರವಾಗಿಲ್ಲ, ಭೂಮಿಯ ತೂಕದಷ್ಟು ನಮಗೆ ತಾಳ್ಮೆ ಇರಬೇಕು, ಎಲ್ಲರ ಜೊತೆ ಅದ್ಭುತವಾಗಿ ಮಾತನಾಡ್ತಾ ನಗಾಡಿಕೊಂಡು ಇರಬೇಕಂತ ಹೇಳಿದರು. ಮುಂದಿನ ವಾರ ಮತ್ತೊಂದು ಸಾಧಕಿ ಜೊತೆ ನಾನು ಕೃತಿ ನಿಮ್ಮ ಮುಂದೆ ಬರ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.